Jaya Radha Madhava Kunja Bihari Jaya Radha Madhava Kunja Bihari Jaya Gopi Jana Kunja Bihari Jai Radha Madhava Kunja Bihari Jaya Gopi Jana Vallabha Girivaridhari Jaya Gopi Jana Vallabha Girivaridhari Yashodanandana Brija Janaranjana Yashodanandana Brija Janaranjana Yamuna Tira Manachari Yamuna Tira Manachari Jaya Radha Madhava Kunja Bihari Jaya Radha Madhava Kunja Bihari Jaya Gopi Jana Vallabha Girivaridhari Yashodanandana Brija Janaranjana Yashodanandana Brija Janaranjana Yamuna Tira Manachari Yamuna Tira Manachari Hare Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama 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 Hare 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 Krishna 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 Hare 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 Rama
Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare, Hare Krishna, Krishna Krishna, Hare Hare, Hare Rama, Rama Rama, Hare Hare.
Hare Krishna, Mata Regla. Hare Krishna. Hare Krishna. Hare Krishna Mataji. Hare Krishna Mataji. Hare Krishna Mataji. Hare Krishna. Hare Krishna. Krishna. Yes. Hare Krishna, Mata Regla. Yes, in the shloka 2.1.8. Om Namo Bhagavate Vasudevaya. Om Namo Bhagavate Vasudevaya. Om Namo Bhagavate Vasudevaya. Hare Krishna once. Om Namo Bhagavate Vasudevaya. Om Namo Bhagavate Vasudevaya. Om Namo Bhagavate Vasudevaya. Narayanam Namaskrityam Naram Chaiva Narottamam Devim Saraswatim Vyasam Tato Jayamudiraye. Nashtaprayeshu Abhadreshu Nityam Bhagavata Sevaya. Bhagavate Ruttama Shloke Bhaktir Bhavati Naistiki. Mukam karoti vachalam pangum langete girim yatkripatamaham bande Shri Guru Dinadayanam Paramananda Madhavam Shri Chaitanya Ishwaram. Namo Vishnu Padaya Krishna Prishtaya Bhutale Srimate Bhakti Vedanta Swami Niti Namine Namaste Saraswate Devi Gauravani Pracharine Nirvisheshaya Shunyavadi Paschatya Deshatarine. जय श्री कृष्ण चैतन्य प्रभु नित्यानंदा श्री अद्वैत गदाधरा श्रीवासदि गौर भक्तवृंदा हरे कृष्णा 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 हरे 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 राम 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 Rama Rama Hare Hare. Hare Krishna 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 Hare Hare Krishna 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 Hare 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 Rama Hare Rama Rama Rama. हरे कृष्णा 2.1.8 इदं भागवतं नाम पुराणं ब्रह्म संहितम् आदितवान् द्वापरादौ आदित्वं द्वापरादौ पितुर्द्वैपायना अहम् इदं भागवतं नाम पुराणं ब्रह्म संहितम् आदितवान् द्वापरादौ पितॄन् द्वैपायनात् अहम् इदं भागवतं नाम पुराणं ब्रह्म संहितम् आदितवान् द्वापरादौ पितॄन् द्वैपायनात् अहम्. Care Mata recite Malpur, hand raise Malpur. Yes. Hare Krishna Mataji. Hare Krishna. Yes, Hare Krishna, Hare Krishna. Shloka Yadma. Idam Bhagavatam Nama Puranam Brahma Samhitham Aditavan Dvaparadau Pitrudvaipayanadaham. Hare Krishna Mataji. Hare Krishna. Yes. Mamata Mataji. Idam Bhagavatam Nama Puranam Brahma Samhitam Adityavan Dvaparadau Pitrupayana Aham. Hare Krishna.
ಹರೇ ಕೃಷ್ಣ ಮಾತಾಜಿ. ಶ್ಲೋಕ 8 ಎಡ್ಮ ಇದಂ ಭಾಗವತಂ ನಾಮ ಪುರಾಣಂ ಬ್ರಹ್ಮ ಸಂಹಿತಂ ಅದಿತವಾನ್ ದ್ವಾಪರಾದೌ ಪಿತೃದ್ವಾಪಾಯನಾದಹಂ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಇದಂ ಭಾಗವತಂ ನಾಮ ಪುರಾಣಂ ಬ್ರಹ್ಮ ಸಂಹಿತಂ ಅಧೀತವಾನ್ ದ್ವಾಪರಾದೌ ಪಿತೃದ್ವೈಪಾಯನಾಯಕಂ ನಾದಹಂ. ಹರೇ ಕೃಷ್ಣ. ಇದಂ ಭಾಗವತಂ ನಾಮ ಪುರಾಣಂ ಬ್ರಹ್ಮ ಸಂಹಿತಂ ಅಧೀನವಾನ್ ದ್ವಾಪರದೋ ಪಿತೃ ದ್ವೈಪಾಯನಾತ್ ಅಹಂ. ಹರೇ ಕೃಷ್ಣ ಮಾತಾಜಿ. ಇದಂ ಭಾಗವತಂ ನಾಮ ಪುರಾಣಂ ಬ್ರಹ್ಮ ಸಂಹಿತಂ ಆದಿತಾವಾನ್ ದ್ವಾಪರಾದೌ ಪಿತೃದ್ವೈಪಾಯನಾಯ ದೈತ್ಯವಪಯಾನಾತ ಅಹಂ. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ. ಇದಂ ಭಾಗವತಂ ನಾಮ ಪುರಾಣಂ ಬ್ರಹ್ಮ ಸಂಹಿತಂ ಆದಿತವಾನ್ ದ್ವಾಪರಾದೌ ಪಿತೃ ದ್ವೈಪಾಯನಾದಹಂ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಥ್ಯಾಂಕ್ ಯು ರಿಸೈಟ್ ಮಾಡಿ ಒಂದು ಮಲ್ಲ ಮಲ್ಲ ವರ್ಡ್ಸ್ ಇತ್ತೆ ನಮ್ಮದಾದ ಬಂತು ಬ್ರೇಕ್ ಮಾಡ್ತಾರೆ ಪಂಡ ಇಂಚೆ ವರ್ಡ್ಸ್ ಇತ್ತೆ ಪಿತೃನ್ ದ್ವೈಪಾಯನಾಥ್ ಅಹಂ. ಪಿತೃ ದ್ವೈಪಾಯನಾಥ್ ಅಹಂ ಅನ್ನಲ್ಪ ಬ್ರೇಕ್ ಮಾಡ್ತು ಮೂಜಿ ವರ್ಡ್ಸ್ ಮಾಡ್ಕೊಂಡು ಪಿತೃನ್ ದ್ವೈಪಾಯನಂ ಅಹಂ ಅಂಚ ಓಕೆ ಬ್ರೇಕ್ ಮಾಡ್ತು ಓದುದು ಅವೆಲ್ಲ ಸ್ವಲ್ಪ ವರ್ಡ್ ಟು ವರ್ಡ್ ಮೀನಿಂಗ್ ಉಂಟತ್ತೆ. ಪಿತೃನ್ ದ್ವೈಪಾಯನಾಥ್ ಅಹಂ ಮಾತ ವರ್ಡ್ಸ್ ಬೇಕಾ ಓಕೆ. ಎರಡಲ ಭಾವಾರ್ಥ ಅನುವಾದ ಇರೋದು ಎಂಟ್ರೀಸ್ ಹಾಕ್ಬೋದು. ಸಲೋನಿ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಅನುವಾದ. ದ್ವಾಪರ ಯುಗಾಂತದಲ್ಲಿ ಸಕಲ ವೇದಗಳಿಗೆ ಸಮಾನವಾದ ಶ್ರೀಮದ್ ಭಾಗವತ ಎಂಬ ವೇದ ಸಾಹಿತ್ಯದ ಈ ಶ್ರೇಷ್ಠ ಅನುಬಂಧವನ್ನು ನನ್ನ ತಂದೆಯಾದ ದ್ವೈಪಾಯನ ವೇದವ್ಯಾಸರಿಂದ ನಾನು ಅಧ್ಯಯನ ಮಾಡಿದೆ. ಭಾವಾರ್ಥ. ವಿಧಿ ನಿಷೇಧಗಳ ಆಚೆ ನಿಂತ ಅತ್ಯುನ್ನತ ಲೋಕೋತ್ತರವಾದಿಯು ಪ್ರಧಾನವಾಗಿ ದೇವೋತ್ತಮನ ಬಗೆಗೆ ಶ್ರವಣ ಮತ್ತು ವರ್ಣನೆಯ ಕಾರ್ಯವನ್ನು ಕೈಗೊಳ್ಳುತ್ತಾನೆ ಎಂದು ಶುಕಮುನಿಗಳು ಹೇಳುತ್ತಾರೆ. ಅವರ ಮಾತು ಅವರ ವೈಯಕ್ತಿಕ ಉದಾಹರಣೆಯಿಂದ ಪ್ರಮಾಣೀಕೃತವಾಗಿದೆ. ಶುಕಮುನಿಗಳು ಮನ್ನಣೆ ಪಡೆದ ಮುಕ್ತಾತ್ಮರು, ಅತ್ಯುನ್ನತ ಲೋಕೋತ್ತಮವಾದಿಗಳು. ಪರೀಕ್ಷಿತ ರಾಜನು ತನ್ನ ಕೊನೆಯ 7 ದಿನಗಳಲ್ಲಿ ಸೇರಿದ್ದ ಸಭೆಯಲ್ಲಿ ಉಪಸ್ಥಿತರಿದ್ದ ಎಲ್ಲ ಶ್ರೇಷ್ಠ ಋಷಿಗಳು ಅವರನ್ನು ಮಹಾತ್ಮರೆಂದು ಒಪ್ಪಿಕೊಂಡಿದ್ದರು. ಅವರು ತಾವೇ ಭಗವಂತನ ದಿವ್ಯ ಗುಣಗಳಿಂದ ಆಕರ್ಷಿತರಾದುದನ್ನು ತಮ್ಮ ಪೂಜ್ಯ ತಂದೆ ಶ್ರೀ ದ್ವೈಪಾಯನ ವೇದವ್ಯಾಸರಿಂದ ಶ್ರೀಮದ್ ಭಾಗವತವನ್ನು ಅಧ್ಯಯನ ಮಾಡಿರುವುದನ್ನು ಉಲ್ಲೇಖಿಸಿದ್ದಾರೆ. ಶ್ರೀಮದ್ ಭಾಗವತ ಅಥವಾ ಯಾವುದೇ ವೈಜ್ಞಾನಿಕ ಗ್ರಂಥ ಇಂತಹವುಗಳನ್ನು ಮನೆಯಲ್ಲಿ ಕೇವಲ ತಮ್ಮ ಬುದ್ಧಿಶಕ್ತಿಯಿಂದ ಅಧ್ಯಯನ ಮಾಡಲು ಯಾರಿಗೂ ಸಾಧ್ಯವಿಲ್ಲ. ಶರೀರ ಶಾಸ್ತ್ರದ ವೈದ್ಯಕೀಯ ಗ್ರಂಥಗಳು ಮಾರುಕಟ್ಟೆಯಲ್ಲಿ ದೊರೆಯುತ್ತವೆ ನಿಜ, ಆದರೆ ಅವುಗಳನ್ನು ಮನೆಯಲ್ಲಿ ಓದಿಕೊಂಡು ಯಾರು ಅರ್ಹ ವೈದ್ಯನಾಗಲು ಸಾಧ್ಯವಿಲ್ಲ. ವೈದ್ಯಕೀಯ ಕಾಲೇಜಿಗೆ ಪ್ರವೇಶ ಪಡೆಯಬೇಕು. ವಿದ್ವಾಂಸರಾದ ಪ್ರಾಧ್ಯಾಪಕರ ಮಾರ್ಗದರ್ಶನದಲ್ಲಿ ಅಧ್ಯಯನ ಮಾಡಬೇಕು. ಅದೇ ರೀತಿಯಲ್ಲಿ ಭಗವಂತನ ವಿಜ್ಞಾನಕ್ಕೆ ಸಂಬಂಧಿಸಿದಂತೆ ಸ್ನಾತಕೋತ್ತರ ವ್ಯಾಸಂಗ ಎನ್ನಿಸಿಕೊಂಡಿರುವ ಶ್ರೀಮದ್ ಭಾಗವತವನ್ನು ಶ್ರೀ ವೇದವಾಸ್ಯರಂತಹ ಹುತಾತ್ಮರ ಪಾದ ಕಮಲಗಳನ್ನು ಆಶ್ರಯಿಸಿ ಅಧ್ಯಯನ ಮಾಡುವುದರ ಮೂಲಕ ಮಾತ್ರ ಕಲಿಯಬಹುದು. ಶುಕಮುನಿಗಳು ಹುಟ್ಟಿನಿಂದಲೇ ಹುತಾತ್ಮರು. ಆದರೂ ಮತ್ತೊಬ್ಬ ಮಹಾನುಭಾವ ನಾರದರು ಹೇಳಿದಂತೆ ಶ್ರೀಮದ್ ಭಾಗವತವನ್ನು ರಚಿಸಿದ ತಮ್ಮ ತಂದೆ ಪೂಜ್ಯ ವೇದವ್ಯಾಸರ ಬಳಿ ಅಧ್ಯಯನ ಮಾಡಬೇಕಾಯಿತು. ಶ್ರೀ ಚೈತನ್ಯ ಮಹಾಪ್ರಭುಗಳು ಪುರಾಣ ವಿದ್ವಾಂಸನೊಬ್ಬನಿಗೆ ಭಾಗವತರ ಬಳಿ ಶ್ರೀಮದ್ ಭಾಗವತವನ್ನು ಅಭ್ಯಾಸ ಮಾಡುವಂತೆ ಆದೇಶ ನೀಡಿದ್ದರು. ಶ್ರೀಮದ್ ಭಾಗವತವು ದೇವೋತ್ತಮನ ಅವತಾರದ ಶ್ರೀ ವೇದವಾಸ್ಯರಿಂದ ರಚಿಸಬಾರದು. ಅದು ಪರಮ ಪುರುಷನ ದಿವ್ಯ ನಾಮ, ರೂಪ, ಗುಣ, ಲೀಲೆ, ಪರಿವಾರ ಮತ್ತು ವೈವಿಧ್ಯಗಳನ್ನು ಆಧರಿಸಿರುವ ಗ್ರಂಥ.
ಭಗವಂತನ ಲೀಲೆಗಳು ಅವನ ಅಪ್ಪಟ ಭಕ್ತರ ಸಹಕಾರದಿಂದ ನಡೆಯುತ್ತವೆ. ಆದ್ದರಿಂದ ಕೃಷ್ಣ ಸಂಬಂಧಿಯಾದ ಐತಿಹಾಸಿಕ ಪ್ರಸಂಗಗಳನ್ನು ಈ ಶ್ರೇಷ್ಠ ಗ್ರಂಥದಲ್ಲಿ ಪ್ರಸ್ತಾಪಿಸಲಾಗಿದೆ. ಅದನ್ನು ಬ್ರಹ್ಮ ಸಂಹಿತ ಎಂದು ಕರೆಯಲಾಗಿದೆ. ಏಕೆಂದರೆ ಭಗವದ್ಗೀತೆ ಹಾಗೆ ಈ ಗ್ರಂಥವು ಶ್ರೀಕೃಷ್ಣನ ಶಬ್ದ ಪ್ರತೀಕವಾಗಿದೆ. ಮದ್ಭಾಗವತೆಯು ಶ್ರೀಕೃಷ್ಣನ ಶಬ್ದಾವತಾರ, ಏಕೆಂದರೆ ಅದನ್ನು ಹೇಳಿದವನು ಪರಮಪ್ರಭು. ಶ್ರೀದ್ ಭಾಗವತವು ಭಗವಂತನ ಶಬ್ದ ಪ್ರತೀಕವಾಗಿದೆ. ಅದು ಭಗವದಾವತಾರದ ವೇದವ್ಯಾಸರು ಭಗವಂತನ ಕಾರ್ಯಗಳನ್ನು ಸೂಚಿಸುವ ಗ್ರಂಥವಾಗಿದೆ. ಈ ಗ್ರಂಥದ ಆರಂಭದಲ್ಲಿ ಹೇಳಿರುವಂತೆ ಅದು ವೇದ ಕಲ್ಪವೃಕ್ಷದ ಸಾರ, ಬ್ರಹ್ಮನ್ ವಿಷಯವನ್ನು ಕುರಿತು ಅತ್ಯುನ್ನತ ಆಧ್ಯಾತ್ಮಿಕ ಸಿದ್ಧಾಂತವಾದ ಬ್ರಹ್ಮಸೂತ್ರಗಳ ಸಹಜ ಭಾಷ್ಯವಾಗಿದೆ. ವೇದವ್ಯಾಸರು ಸತ್ಯವತಿಯ ಪುತ್ರರಾಗಿ ದ್ವಾಪರ ಯುಗದ ಕೊನೆಯಲ್ಲಿ ಜನ್ಮ ತಾಳಿದರು. ಆದ್ದರಿಂದ ದ್ವಾಪರ ಪದಕ್ಕೆ ದ್ವಾಪರ ಯುಗದ ಆರಂಭದಲ್ಲಿ ಎನ್ನುವ ಅರ್ಥವಿದ್ದರು. ಅದು ಈ ಸಂದರ್ಭದಲ್ಲಿ ಕಲಿಯುಗದ ಆರಂಭಕ್ಕೆ ಸ್ವಲ್ಪ ಮುಂಚೆ ಎಂಬ ಅರ್ಥಗೊಡುತ್ತದೆ. ಈ ಮಾತಿನ ತರ್ಕವು ಜೀವಗೋಸ್ವಾಮಿಗಳು ಹೇಳುವಂತೆ ಮರದ ಮೇಲ್ಭಾಗವೇ ಪ್ರಾರಂಭದ ಭಾಗ ಎಂಬ ಅರ್ಥಕ್ಕೆ ಅನುಸಾರವಾಗಿದೆ. ಮರದ ಬೇರು ಮರದ ಆರಂಭ, ಆದರೆ ಸಾಮಾನ್ಯ ಜನಕ್ಕೆ ಮರದ ಮೇಲಿನ ತುದಿ ಮೊದಲು ಕಾಣುತ್ತದೆ. ಆದ್ದರಿಂದ ಮರದ ತುದಿಯೇ ಮರದ ಆರಂಭ ಎಂದು ಎಲ್ಲರೂ ಒಪ್ಪುತ್ತಾರೆ. ಹರೇ ಕೃಷ್ಣ ಮಾತಾಜಿ. Yes, Hare Krishna. Thank you, Mataji. Thank you. Yes. ओम अज्ञानतिमिरान्धस्य ज्ञानाञ्जनशलाकया चक्षुरुन्मिलितं येन तस्मै श्रीगुरवे नमः। नमो विष्णुपादाय कृष्णापृष्ठाय भूतले श्रीमते भक्तिवेदान्तस्वामिनिति नामिने। नमस्ते सरस्वते देवे गौरवाणी प्रचारिणे निर्विशेषाय शून्यवादी पाश्चात्यदेशतारिणे। जय श्री कृष्ण चैतन्य प्रभु नित्यानंद श्री अद्वैत गदाधरा श्रीवासदि गौर भक्त वृंदा। हरे कृष्णा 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 हरे हरे, हरे राम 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 हरे हरे। हरे कृष्ण। इदं भागवतं नाम पुराणं ब्रह्म संहितं आदितवान् द्वापरादौ पितॄन् द्वैपायनात् अहम्। ಭಾವಾರ್ಥ. ದ್ವಾಪರ ಯುಗಾಂತ್ಯದಲ್ಲಿ ಸಕಲ ವೇದಗಳಿಗೆ ಸಮಾನವಾದ ಶ್ರೀಮದ್ ಭಾಗವತ ಎಂಬ ವೇದ ಸಾಹಿತ್ಯ ಈ ಶ್ರೇಷ್ಠ ಅನುಸಂಬಂಧವನ್ನು ತನ್ನ ತಂದೆಯಾದ ದ್ವೈಪಾಯನ ವ್ಯಾಸದೇವರಿಂದ ನಾನು ಅಧ್ಯಯನ ಮಾಡಿದೆ. ಓಕೆ, ಅನುವಾದ ಅಂತ. ಓಕೆ, ಇತ್ತ ಮುಲ್ಪ ಏರ್ಪನೊಂದಲ್ಲರು ಶುಕದೇವ್ ಗೋಸ್ವಾಮಿ ಆರು ಪರೊಂದಲ್ಲರು ಆರ್ನ ಪಿತಾಯರು ಕೃಷ್ಣ ದ್ವೈಪಾಯನ ವ್ಯಾಸ ಆರು ಒಂದು ಭಾಗವತಂ ಇರೆಗೆ ಶುಕದೇವ್ ಗೋಸ್ವಾಮಿಗ ಪರಿಪಾದ ಕೊರ್ನಿ ಮುಲ್ಪ వచ్చి ವರ್ಡ್ ಉಂಡು ಇಂಚ ಪಂಡ ಇದಂ ಭಾಗವತ ನಾಮಂ ಪುರಾಣಂ ಬ್ರಹ್ಮ ಸಂಹಿತ ಪಂಡ ಇತ ಒಂಜಿ ಸಂಹಿತ ಪಂಡ ಇಂಚಿನ ಒಂಜಿ ರಚನೆ ಇಂಚಿನ ಪುರಾಣ ಮತ್ತೆ ಅವೇನ ಮುಲ್ಪ ಬ್ರಹ್ಮ ಸಂಹಿತ ಪಂಡ ಇಂಚಿನಿ ಓ ದೇವೇರೆಗು ರೆಸ್ಪ್ರೆಸೆಂಟ್ ಮಲ್ಪುಂಡು. ಇತ್ತ ದೇವೇರ್ ಕಲ್ಲಾದ ಬತ್ತನಾಗ ಗೋವರ್ಧನ ಪರ್ವತ ಹಾಕುಂಡು, ಒಕ್ಕ ದೇವೇರ್ ನದಿಯಾದ ಬಂದಾಗ ಗಂಗಾಮಣಿ, ಒಕ್ಕ ದೇವೇರ್ ಗ್ರಂಥಾವಡ ಬಂದಾಗ ಗ್ರಂಥಾವತಾರದ ತಂದಾಗ ಶ್ರೀಮದ್ ಭಾಗವತ ಮುಂಚಾದ ಬ್ರಹ್ಮ ಸಂಹಿತ ಪಂಡ ಓ ದೇವೇರೆ ಕೃಷ್ಣನ ಓ ಗ್ರಂಥ ಇತ್ತ. ಭಗವದ್ಗೀತೆದಾದ ಕೆಲವರಿಗೆ ಭಗವದ್ಗೀತಾ ಬೊಕ್ಕ ಭಾಗವತದ ಮಿಡಲ್ ದ ಡಿಫ್ರೆನ್ಸ್ ದಾದ ಭಗವದ್ಗೀತೆ ಕೃಷ್ಣ ಆರ್ನ ಬಾಯಿಡ್ದ ಪಂತಿನ ಅವಲ ಬ್ರಹ್ಮ ಸಂಹಿತೆ. ಶ್ರೀಮದ್ ಭಾಗವತಂ ಕೃಷ್ಣನ ಬಾಯಿಡ್ದ ಪಂಡ ಕೃಷ್ಣನ ಬಗ್ಗೆ ಪನೊಂದಿಪ್ಪುನ ಏರು ಶುಕದೇವ್ ಗೋಸ್ವಾಮಿ ಪರೀಕ್ಷಿತ್ ಮಹಾರಾಜ್ ಅಂಚ ನೈಮಿಷಾರಣ್ಯದ ಋಷಿಕಲು ಸೂತ ಗೋಸ್ವಾಮಿನ ಕೆಲವೊಂದುಂಡರು. ಮತ್ತೆ ಹೌದಾದ ಶ್ರೀಮದ್ ಭಾಗವತಂ ದೇವರನ ಬಗ್ಗೆ ವರ್ಣನೆ ಉಂಟು, ಅವು ಮುಲ್ಪ ಪನೊಂದುಲ್ಲೇರು ಬ್ರಹ್ಮ ಸಂಹಿತಂ. ಒಕ್ಕ ಇನ್ ದ ಎಂಡ್ ಆಫ್ ದ ದ್ವಾಪರ ಯುಗ ಒಂದು ಶ್ರೀಮದ್ ಭಾಗವತಂ ಏಪ ಬರ್ತೀನಿ ದ್ವಾಪರ ಯುಗದ ಎಂಡ್ ಪಂಡ ಸ್ಪೆಷಲಿ ಒಂದು ಶ್ರೀಮದ್ ಭಾಗವತಂ ಕಲಿಯುಗತ ಜನಕ್ಕೆ
ಓಕೆ ಐಟರ್ದು ದುಂಬು ಪಾತೆರ್ದು ಬಾಯಿಡ್ದು ಬಾಯಿ ವೇದ ಶಾಸ್ತ್ರ ಮತ ಪನೊಂದಿತ್ತೇರ್ ಆಂಡ್ ಇತ್ತೆ ಅಂಚರ್ತೆ ಇತ್ತೆ ನಮ್ಮ ಪುಸ್ತಕ ಬರಡು ಎಂಕುಲೊಂಜಿ ಜೋಕ್ ಪಂತೆ ಎಂಚ ಪಂಡ ದುಂಬು ಮಸ್ತಕ ಪಣ್ಣ ಬ್ರೈನ್ ಮತ್ತೆ ನಮ್ಮ ದಾದಂಡೆಲ್ಲ ಪಾತೆರ್ನ ನಮ್ಮ ಬ್ರೈನ್ ಯೂಸ್ ಮಲ್ತ್ ಗೊತ್ತಾಪುಂಡು ನಮಕ್ ಆರಂಚ ಪಂಡೆ ಮತ್ತೆ ವೇದಶಾಸ್ತ್ರ ಬಿಫೋರ್ ಜನಪದ ಗೀತೆ ಅಂದ್ರೆ ಜನಪದ ಪಂಡ ಬಾಯಿಡ್ದು ಬಾಯಿ ಪಂದ್ ಅವು ಮಾತಾರೆಗ್ಲ ಪೋಡು ಇತ್ತ ನಮ್ಮ ಮೈಂಡ್ ಆತ್ ಬ್ರೈನ್ ಆತ್ ಈಸಿ ಸ್ಟೋರೇಜ್ ಮಾಡ್ತದ ಹಿಯರ್ ಇತ್ತೆ ಓದಿನ ಇತ್ತೆ ನೆನಪಿಪ್ಪಿಚ್ ಕಾನ್ಸಂಟ್ರೇಷನ್ ಇಚ್ಚಿ ಐಕಾದ ನಮ್ಮದಾದ ಮಲ್ಪ ಮಸ್ತಕ ಇತ್ತೆ ಪುಸ್ತಕ ಪಂಡ ಬುಕ್ಸ್ ಬಿಫೋರ್ ಬ್ರೈನ್ ನಾವು ಬುಕ್ಸ್ ಅಂಚ ಐಕೋಸ್ಕರ ಎರೆಗ್ ವ್ಯಾಸದೇವಾಗ ಅರೆ ಗೊತ್ತಿತ್ತು ಕಲಿಯುಗದ ಜನಕ್ಕೆ ಮಂದ ಸುಮಂದ ಮತಯೋ ಮಂದ ಭಾಗ್ಯ ಉಪಾದೃತ ಮಂದ ಭಾಗ್ಯ ಮಂದ ಸುಮಂದ ಮತಯೋ ಅರ್ನ ಬ್ರೈನ್ ಕಲಿಯುಗದ ಜನಕಲ್ನ ಬ್ರೈನ್ ಮಸ್ತ್ ವೀಕ್ ಅಂಚಾದ ಅರ್ ಗ್ರಂಥಾವತಾರ ಬರೀತೀನಿ ಅಂಚಾದ ಶ್ರೀ ಕೃಷ್ಣನೇ ರಚನೆ ಮಾಡ್ತೀನಿ ಮತ್ತೆ ವ್ಯಾಸದೇವರ ಪಂಡರೇ ಶ್ರೀಕೃಷ್ಣನ ಶಕ್ತ ವೇಷಾವತಾರ ಅಂಚಾದ ಆರೆ ಬರೀತೀನಿ ಒಂದು ಶ್ರೀಮದ್ ಭಾಗವತಂ ಅಂಡ ನಮಕ್ ಮಾತಾಡ ಎಲ್ಲ ಗೊತ್ತು ನಮ್ಮ ಸ್ಟಾರ್ಟಿಂಗ್ ಒಂದು ಕ್ಲಾಸ್ ಸ್ಟಾರ್ಟ್ ಮಾಡಿದ ನಮ್ಮ ಶುಕದೇವ್ ಗೋಸ್ವಾಮಿನ ಬಗ್ಗೆ ಪನ್ನೊಂದಿತ್ತ ನಾನು ಆಲ್ರೆಡಿ ಬಂದಿದ್ದೆ ಶುಕದೇವ್ ಗೋಸ್ವಾಮಿ ಯಾರು ಪುಟ್ಟದಿನ ಟೈಮ್ ಆರ್ ಬಲ್ತೊಂದ್ ಪೋಯರ್ ಮತ್ತೆ ಬಲ್ತೊಂದ್ ಪೋಯರ್ ಒಲ್ಪ ವನ ಫಾರೆಸ್ಟ್ ಬಲ್ತೊಂದ್ ಪೋಯರ್ ದಾಯಪಂಡ ಆರೆನಂತ ಮಾತ ಮೋಹಮಾಯ ಅಂಡ ಲಾಸ್ಟ್ ರಡ್ಡ್ ವ್ಯಾಸದೇವನ ರಡ್ಡ್ ಶಿಷ್ಯರ್ ಬರ್ತಾರ ಅಕಲ್ದಾದ ಬರ್ಪೇರು ದಾದ ಪಂಡ ಕೃಷ್ಣ ಕೃಷ್ಣನ ಬಹಿರಂಗದಾದ ವರ್ಣನೆ ಮತ್ತು ಎಕ್ಸ್ಟರ್ನಲ್ ಬ್ಯೂಟಿ ಕೃಷ್ಣನ ಎಂಚ ಬರ್ಹಾ ಪೀಡಂ ನಟವರವಪುಂ ಕರ್ಣಯೋ ಕರ್ಣಿಕಾನಾಂ ವಿಭ್ರದ್ವಾಸಂ ಕನಕ ಕೈಪಿಶಂ ವೈಜಯಂತೀಂ ಚ ಮಾಲಂ ರಂಧ್ರಾವೇಣೂರಧರ ಸುದಯೋ ಗೋಪವೃಂದೇ ವೃಂದಾರಣ್ಯಂ ಸ್ವಪದರಮಣಂ ಪ್ರಾವಿಶದ್ ಗೀತ ಕೀರ್ತಿ ಬರ್ಹಾಪೀಡಂ ನಟವರವಪುಂ ಆಂಡ ಪಿಕಾಕ್ ಫೆದರ್ ಉಕ್ಕೊಂಡು ಮೊಕ್ಕ ಕರ್ಣಯೋ ಕರ್ಣಿಕಾನಂ ಕೆಪಿತ್ತ ಬಂಗಾರದ ಕೆಪಿತ್ತ ಉಂಡು ವೇಣ ಪಂಡ ಕೊಳಲುಂಡು ಅರ್ನ ಕೈಟ್ ಎಕ್ಸ್ಟರ್ನಲ್ ಬ್ಯೂಟಿ ಪಂಡ್ರೆ ಅಪಗ ಶುಕದೇವ್ ಗೋಸ್ವಾಮಿ ಅಟ್ರಾಕ್ಟ್ ಆಗ್ತಾರೆ ಆಯ್ತು ಬೊಕ್ಕ ಇಂಟರ್ನಲ್ ಬ್ಯೂಟಿ ಅಹೋಬಕೀಯಂ ಸ್ತನ ಕಾಲಕೂಟಂ ಎಂಚ ಪೂತನೀಗ ಅರ್ನ ಅಪ್ಪೆನ ಸ್ಥಾನ ವಿಷ ಕೊಂಡಲ ಆರ್ ಅಪ್ಪೆನ ಸ್ಥಾನ ಜಸ್ಟ್ ಬಿಕಾಸ್ ಆರ್ ಪೇರನ್ ಕೊರಿಯರ್ ವಿಷತ್ತ ಒಟ್ಟು ಪೇರನ್ಲ ಕೊರಿಯರ್ ಪೇರನ್ ಆರ್ ಅಕ್ಸೆಪ್ಟ್ ಮಾಡ್ತಾರೆ ವಿಷನ್ ರಿಜೆಕ್ಟ್ ಮಾಡ್ತಾರೆ ಕೃಷ್ಣ ಅಂಚಾದಾರೀಗ ಅಪ್ಪೆದ ಸ್ಥಾನ ಗೋಲಕ ಬೃಂದಾವನ ಕೊರಿಯರ್ ಅವು ಇಂಟರ್ನಲ್ ಬ್ಯೂಟಿ ಏತೊಂದು ಕಂಬಾ ದಯಾಲು ಶರಣಂ ಬ್ರಜೇಮ ಏತೊಂಚಿ ದಯಾಲು ಕೃಷ್ಣ ಅಂತ ಬಂತಾರೆ ಅವು ಇಂಟರ್ನಲ್ ಬ್ಯೂಟಿ ಅದಕ್ಕೋಸ್ಕರ ಅವೇನ್ ಕೇಂದ್ರ ಶುಕದೇವ್ ಗೋಸ್ವಾಮಿ ಅಟ್ರಾಕ್ಟ್ ಆದ ವ್ಯಾಸದೇವನ ಅಲ್ಪ ಬರ್ತಾರೆ ಅದೇ ವ್ಯಾಸದೇವನ ಅಲ್ಪ ಅಪಗ ಆಕ್ಚುಲಿ ಯಾಕೆ ಒಂದು ಏರ್ ರಚನೆ ಮಲ್ದಿನ ಒಂದು ಜನ ಒಲ್ಪ ಒಳ್ಳೆಯರು ಏರೊಂದು ಎಕ್ಸ್ಟರ್ನಲ್ ಬ್ಯೂಟಿ ಇಂಟರ್ನಲ್ ಬ್ಯೂಟಿ ಆತು ಪೊರ್ಲಿ ಏರೊಂದು ಜನ ಅದಕ್ಕೆ ಏನಾಗ ಅವ್ರ ಡಿಸಿಷನ್ ಬಂತಾರೆ ಅವು ವೇದ ಏರ್ಲಾಯ್ತು ಶ್ರೀಕೃಷ್ಣ ಪರಮಾತ್ಮ ಅಂತ ಬಂತಾರೆ ಅಪ್ಪಾಗ ಅದಕ್ಕೆ ಏನ್ ಒಂದು ಇಂಕ ಜಾಸ್ತಿ ತೆರಿಯೋಡು ನಮ್ಮ ನಿಜವಾದ ಅಡ್ವಾನ್ಸ್ ಆವಡಾಂಡ ನಮಗ್ ಜಾಸ್ತಿ ಕೃಷ್ಣನ ಬಗ್ಗೆ ಕೇಳೋಡಿಗೆ ಇಂಟ್ರೆಸ್ಟ್ ಕೊಡು ಜಾಸ್ತಿ ಶ್ರವಣಂ ನಾನು ಅವಾಗ ಬಂಡ ರಡ್ ಕೆಬಿ ನಮಕ್ 2 ears 1 mouth ದಾಯಿಗೆ ಒಂಜೆ ಬಾಯಿ ದಾಯಿ ಪಾತೆರ್ನ ಕಮ್ಮಿ ಮಾಡ್ಕೊಡು ಕೆಬಿ ರಡ್ ದಾಯಿಗೆ ಜಾಸ್ತಿ ಕೇಳ್ ನೋಡಿ ವಿ ಶುಡ್ ಹಿಯರ್ ಮೋರ್ ಥ್ರೂ ದಿಸ್ 2 ears ಸ್ಪೀಕ್ ಲೆಸ್ ಬೈ 1 mouth ನಮ್ಮ ಪಾತೆರ್ನ ಕಮ್ಮಿ ಮಾಡ್ಕೊಡು ಕೇಳ್ನ ಜಾಸ್ತಿ ಮಾಡ್ಕೊಡು ದಟ್ ಈಸ್ ವೈ ಸ್ವಲ್ಪ ನಮಕ್ ಕೃಷ್ಣನ ಬಗ್ಗೆ ಜಾಸ್ತಿ ಕೇಳ್ ನೋಡು ಅಪ್ಪಾಗ ನಮ್ಮ ಪ್ಯೂರಿಫೈ ಅಪ್ಪ ರೈಟ್ ಅಂಚಾದಿತ್ತ ಶುಕದೇವ್ ಗೋಸ್ವಾಮಿ ಅದಕ್ಕೆ ಕೇಳೋಡಂತ ಓ ಈ ಕೃಷ್ಣ ಪಂಡ ಏರವು ಅಪ್ಪಾಗ ಶಿಷ್ಯನ ಕಲೆಂಚೆ ಪಂಡೇರು ಈನ ಪೊಪ್ಪ ಆತಿನ ವ್ಯಾಸದ್ವೈಪಾಯನ ಆರೇ ಉಂದೆನ್ ಬರೆತೇರು ಶ್ರೀಮದ್ ಭಾಗವತಂ ಗ್ರಂಥ ಇರೆಗೋಸ್ಕರ ಆರ್ ಕಾತೊಂದುಲ್ಲೇರು ಇರೆಗ್ ಪನ್ನೋಡ್ಗೆ ಆಯ್ತ ಬೊಕ್ಕ ನಮಕ್ ಪನ್ಪೆರ್ಗೆ ಅಕ್ಲೆ ಖಾಲಿ ರಡ್ಡೆ ಶ್ಲೋಕ ಗೊತ್ತಿತ್ತು ಅಂಚಾದಕ್ಕೆ ಅವ ರಡ್ಡೆ ಶ್ಲೋಕ ಪಂಡೇರು ಇತ್ತ ವ್ಯಾಸದೇವ ಶುಕದೇವ್ ಗೋಸ್ವಾಮಿ ಲೆಪ್ಪೆರ ಆರ್ ಬೈ ಬರ್ತ್ ಗೋಸ್ವಾಮಿ ಲೈಕ್ ಲಿಬರೇಟೆಡ್ ಸೋಲ್ ಮತ್ತೆ ಕೃಷ್ಣ ಸ್ವತಃ ಬತ್ತ ಅರೆನ್ನ ಒಂದು ಭೂಮಿಗೆ ಕಡಪುಡಿನ ಐತದುಂಬು ನಮಗ್ ಗೊತ್ತುಂಟು ಶುಕ ಪಣ್ಣ ಗೋಲೋಕದ ಪ್ಯಾರೆಟ ಅಂಚಾದ ಆರ್ ಆತ್ ವಿಸಿಟ್ ನಮ್ಮ ಲೆಕ್ಕ ಮಂದ ಭಾಗ್ಯದಾರತ್ ಆರ್ ಲಿಬರೇಟೆಡ್ ಸೋಲ್ ಜೀವನ್ ಮುಕ್ತ ಪಂಡ ಆರ್ ಒಂಜಿ ಮುಕ್ತ ಜೀವಿನಕ್ಲಾರ ಅಂಚಾದ ಆರ್ ಮುಲ್ಪ ವ್ಯಾಸದೇವನ ಕೇಳ್ನಾಗ ಎಂಚ ಪನ್ಪೇರು ಅಂಚಾದ ಮುಲ್ಪ ಭಾವಾರ್ಥದಾದ ಪನ್ನೊಂದಿಲ್ಲರು ಎಂಚ ಪಂಡ ಆರ್ ನಮ್ಮ
ಪಂಡ ವ್ಯಾಸದೇವರಡು ಆರೊಂದು ಕೇನಿ ದಾದ ಒಂದು ಶ್ರೀಮದ್ ಭಾಗವತಂ. ಇದಂ ಭಾಗವತಂ ನಾಮ ಒಂದು ಭಾಗವತ ನಾಮ ಪಂಪಿನ ಪುರಾಣ ದಾದ ಒಂದು ಇದಂ ಭಾಗವತಂ ನಾಮ ಪುರಾಣಂ ಭಾಗವತ ಪಂಪಿನ ಒಂಜಿ ಪುರಾಣ ಒಯ್ತ ಬಗ್ಗೆ ಪಾತ್ರ ಬ್ರಹ್ಮ ಸಂಹಿತ ಒಯ್ತ ಬಗ್ಗೆ ಮಾತ ಒಟ್ಟ ಮಾತನ್ನು ಬ್ರಹ್ಮ ಸಂಹಿತ ಪಂಡ ಬ್ರಹ್ಮನ್ ಪಂಡೆಯರು ದೇವರು ಬ್ರಹ್ಮ ಪಂಡ ಮುಲ್ಪ ಬ್ರಹ್ಮದೇವರಂತ ಅರ್ಥ ಒಂದು ಬ್ರಹ್ಮ ಬ್ರಹ್ಮನ್ ಪಂಡ ಪರಬ್ರಹ್ಮನ್ ಪಂಪದೆ ಅರಿಯರು ಶ್ರೀಕೃಷ್ಣ ಅಂಚಾದ ಮುಲ್ಪ ಈವನ್ ಭಾವಾರ್ಥಡು ಪ್ರಭುಪಾದ ಪಂಪೇರು ಮುಲ್ಪ ಹೆಚ್ಚ ಪಂಪೇರು ಒಂದು ಬ್ರಹ್ಮ ಸಂಹಿತಂ ಅಂದ ಪಂಪೇರು ಶ್ರೀಮದ್ ಭಾಗವತಂ ದಾಯ್ ಪಂಡ ಇಸ್ ದ ಸೌಂಡ್ ರೆಪ್ರೆಸೆಂಟೇಟಿವ್ ಪಂಡ ಕೃಷ್ಣನ ಆವಾಜ್ಗೆ ಒಂದು ಅಂಚಾದ ನಮಕ್ ನಮ್ಮ ಏನ್ ಓ ಕೃಷ್ಣನಿಂದ ಪಾತೆ ರುಚಿರು ನಮ್ಮ ಮಸ್ತ್ ಭಕ್ತಿದ ದಾಲೆ ಅಪ್ಪಾಗ ನಮ್ಮ ಕೃಷ್ಣ ದಾಯಿನಂತ ಪಾತ ರುಚಿ ಏನ್ ಅಂಚನೆ ಕೃಷ್ಣನಿಂದ ದಾಯ ಪಾತ ರುಚಿರು ಅರ್ಜುನಲ್ ಭಗವದ್ಗೀತೆ ಪಂಡ ಎಂಕ್ ದಾಯ ಪಾರ್ನೊಂದು ಇಜ್ಜರ ಆರ್ ಬತ್ತೆ ಎಂಕದ ಪರ್ನ ಮಂದ ಬುದ್ಧಿ ನಮ್ ಕೃಷ್ಣ ವಲ್ಪು ಒಲ್ಲೆ ನಮಕೇನ್ ಆಂಡ ಆರ್ ಗ್ರಂಥ ಸ್ವರೂಪಡುಲ್ಲೇರು ಅವು ಗ್ರಂಥವು ಶ್ರೀಮದ್ ಭಾಗವತಂ ಒಕ್ಕ ಕೃಷ್ಣನೇ ಪಾತೆರ್ದಿನವು ಭಗವದ್ಗೀತಾ ಭಾಗವತಂ ಕೃಷ್ಣನ ಬಗ್ಗೆ ಪನೊಂದು ಭಗವದ್ಗೀತಾ ಕೃಷ್ಣ ಪನೊಂದುಲ್ಲೇರು ಅದೊಂದು ರೆಡ್ 2 books ಆರ್ ವೆರಿ ಇಂಪಾರ್ಟೆಂಟ್ ಒಂದು ರೆಡ್ ಬುಕ್ ಭಗವದ್ಗೀತಾ ಬೊಕ್ಕ ಶ್ರೀಮದ್ ಭಾಗವತಂ ವೆರಿ ಇಂಪಾರ್ಟೆಂಟ್ ನಮ್ಮ ಸ್ಪಿರಿಚುವಲ್ ಲೈಫ್ ಅಡ್ವಾನ್ಸ್ ಆಯ್ತು ಅಂಚಾದ ನಮ್ಮ ಒಂದು ರೆಡ್ ಪುಸ್ತಕ ಏಪಲ ಓದೋಡು ಇಟ್ ಈಸ್ ದ ಸೌಂಡ್ ರೆಪ್ರೆಸೆಂಟೇಟಿವ್ ಆಫ್ ಲಾರ್ಡ್ ಕೃಷ್ಣ ಪಂಡ ನಮ್ಮ ಸೌಂಡ್ ರೆಪ್ರೆಸೆಂಟೇಟಿವ್ ಪಂಡ ಕೃಷ್ಣನ ಧ್ವನಿ ಒಂಜಿ ಅವತಾರಗೆ ಒಂದು ಶ್ರೀಮದ್ ಭಾಗವತಂ ಅಂಚಾದ ಭಗವಂತನ ವಿಜ್ಞಾನಕ್ಕೆ ಸಂಬೋಧಿಸಿದಂತೆ ಸ್ನಾತಕೋತ್ತರ ವ್ಯಾಸಂಗನ ಎನ್ನಿಸಿಕೊಂಡವರು ಶ್ರೀಮದ್ ಭಾಗವತರನ್ನು ಶ್ರೀ ವ್ಯಾಸರಂತಹ ವೇದವ್ಯಾಸರಂತಹ ಮುಕ್ತಾತ್ಮ ಪಂಡ ನಿತ್ಯ ಮುಲ್ಪದಾದ ವನಂದಿಗಳ ಪ್ರಭುಪಾದ ಭಾವಾರ್ಥಡು ನಮ್ಮ ಒಂಜಿ ಸೈನ್ಸ್ ನೆನ್ಕೊಂಜಿ ಫಿಸಿಕ್ಸ್ ದ ಓದೋಡು ಆಂಡ ಯಾನ್ ಲೈಬ್ರರಿಗ್ ಪೋಪ ದಾದಾಪುಂಡು ಅಲ್ಪ ಬುಕ್ಸ್ ಉಂಡು ಎಂಕ್ ಫಿಸಿಕ್ಸ್ ದಾದ ಟೆಕ್ಸ್ಟ್ ಬುಕ್ಸ್ ಉಂಡು ಮಾತುಂಡು ಮತ್ತೆ SSLC ಮ್ಯಾಥ್ಸ್ ದ ಟೆಕ್ಸ್ಟ್ ಬುಕ್ ಉಂಡು ಸೈನ್ಸ್ ದ ಟೆಕ್ಸ್ಟ್ ಬುಕ್ ಉಂಡು ಆಂಡಲ ಯಾನ್ ಸ್ಕೂಲ್ಗ್ ದಾಯ ಅಡ್ಮಿಟ್ ಆಪ ಸ್ಕೂಲ್ಗ್ ದಾಯ ಅಡ್ಮಿಷನ್ ಕೊಡು ಬಿಕಾಸ್ ಅಲ್ಪ ಒಂಜಿ ಟೀಚರ್ ಉಲ್ಲೇರು ಆರ್ ದಾದ ಮಂತ್ ಆರ್ ನಂತರ ತೆರಿಪಾತ್ ಕೊರ್ಪೇರ್ ಆಲ್ರೆಡಿ ಅಕ್ಲಿಗೆ ಗೊತ್ತುಕೊಂಡು ಅಕ್ಲಿಗೆ ನಮ್ಮ ದಾಯಿಗೆ ಅಡ್ಮಿಷನ್ ತೆಪ್ಪ ಸ್ಕೂಲ್ ಕಾಲೇಜ್ ಬಿಕಾಸ್ ದೇ ಆಲ್ರೆಡಿ ನೋ ದೇ ಆರ್ ಎಕ್ಸ್ಪೀರಿಯನ್ಸ್ಡ್ ಟೀಚರ್ ಮತ್ತೆ ನಮ್ಮ ಓಲಾಂಡೆಲ್ಲ ಹೋರ್ಡಿಂಗ್ಸ್ ತುಂಡ ಸ್ಕೂಲ್ ದ ಬ್ಯಾನರ್ಸ್ ಮತ್ತೆ ತುಂಡ ಅಲ್ಪ ಮಿತ್ತು ಬರೆದುಕೊಂಡು ಹೆಂಚಿನ ಎಕ್ಸ್ಪೀರಿಯನ್ಸ್ಡ್ ಟೀಚರ್ ಟ್ರೈನ್ಡ್ ಟೀಚರ್ ದಾಯಿಗ್ ಅಕ್ಲಿಗೆ ವಿಷಯದ ಬಗ್ಗೆ ಜಾಸ್ತಿ ಗೊತ್ತುಂಟು ನಮ್ಮ ಪುಸ್ತಕದ ತೊಂದ್ರೆ ಮಸ್ತ್ ಜನ ಭಗವದ್ಗೀತೆ ಪುಸ್ತಕದ ತೊಂದ್ರೆ ಆಂಡ ಓದಿ ಆಯ್ಬೊಕ್ಕದಾದ್ರ ಅಂತೇಳಿ ಇಂಕ್ ದಾಲ ಅರ್ಥನೇ ಆವೊಂದಿಚ್ಚಿ ಇಂಕ್ ದಾಲ ಅರ್ಥ ಒಂದಿಚ್ಚಿ ಪುಸ್ತಕ ಉಂಡು ಭಾವಾರ್ಥ ಉಂಡು ಅನುವಾದ ಉಂಡು ಬೊಕ್ಕದಾಯಿಗ ಅರ್ಥ ಒಂದಿಚ್ಚಿ ಬಿಕಾಸ್ ವಿ ಆರ್ ನಾಟ್ ಎಕ್ಸ್ಪೀರಿಯನ್ಸ್ಡ್ ನಮಕೊಂದು ಹೊಸ ವಿಷಯ ಏನೊಂದಲ್ಲ ಬರ್ತೇನೆ ನಮಕ್ ಏನೊಂದಲ್ಲ ಒಂಜಿ ಹೆಲ್ಪ್ ಮಲ್ಪರ್ಬೋದು ನಾವು ಹೆಲ್ಪ್ ಒಲ್ಪಡ್ತಿಕೊಂಡು ಹೆಲ್ಪ್ ಒಂಜಿ ಗುರು ಆಶ್ರಯ ಒಂಜಿ ಆಚಾರ್ಯನ ಒಂಜಿ ಹೆಲ್ಪ್ ದಟ್ಸ್ ವೈ ಇಟ್ಸ್ ವೆರಿ ಇಂಪಾರ್ಟೆಂಟ್ ನಮ್ಮ ಒಂಜಿ ಆಚಾರ್ಯನ ತಿರ್ತ ಅದಕ್ಕೋಸ್ಕರ ನಮ್ಮ ಒಂಜಿ ಕ್ಲಾಸ್ಗೆ ಬರೋದಿಲ್ಲ ಭಗವದ್ಗೀತಾ ಮಾತಾಡಲ್ಲ ಇಲ್ಲಾಡುಂಟು ಅದೇ ಮಾತೆರ್ಲದಿತ್ತಾರೆ ಭಗವದ್ಗೀತಾ ಓದರೆಲ್ಲ ಮಸ್ತ್ ಜನ ಟ್ರೈ ಮಾಡ್ತಾರೆ ಆಂಡಲ 15 ದಿನದ ಕೋರ್ಸ್ ನಿಕಲ್ ಬೈದ ದಾಯಿಗ್ ಬಿಕಾಸ್ ಯು ವಾಂಟ್ ಟು ನೋ ದ ಮೀನಿಂಗ್ ಆಫ್ ಭಗವದ್ಗೀತಾ ಬಿಕಾಸ್ ಯು ವಾಂಟ್ ಟು ನೋ ದ ಭಗವದ್ಗೀತಾ ಅದಕ್ಕೋಸ್ಕರ ಬಿಕಾಸ್ ಯು ವಾಂಟ್ ಟು ಅಂಡರ್ಸ್ಟ್ಯಾಂಡ್ ನಮಕ್ ಗೊತ್ತಾಯರೆ ಭಗವದ್ಗೀತಾ ಉಂಡು ಓದರೆಲ್ಲ ಹಾಕೊಂಡು ಈವನ್ ಟೆಕ್ಸ್ಟ್ ಬುಕ್ಸ್ ಆರ್ ಅವೈಲೇಬಲ್ ಇನ್ ಲೈಬ್ರರಿ ಅದೇ ಲೈಬ್ರರಿ ಇರ್ಲ ಟೆಕ್ಸ್ಟ್ ಬುಕ್ ಉಂಡು ಅಂಡ್ ಹಿಂಗ್ ಸ್ಕೂಲ್ ಬೊಡ್ಚಿ ಕಾಲೇಜ್ ಬೊಡ್ಚಿ ಅಂಡ್ ಟೆಕ್ಸ್ಟ್ ಬುಕ್ ಓದೋ ಪಾಸ್ ಆಗ್ತಾನೆ ಪಂದೇರ್ ಹಾಕುನ ಒಂಜಿ ಸ್ಕೂಲ್ ಬೋರ್ಡ್ ದಾಯಿಗೆ ನಮಕ್ ಅರ್ಥ ಮಾಡ್ತಾರೆ ಸೆಕೆಂಡ್ ನಮಕ್ ಅಥಾರಿಟಿ ಸರ್ಟಿಫಿಕೇಟ್ ಕೊಡ್ತಾನೆ ಅದೇ ನಮ್ಮ SSLC ಪಾಸ್ ಆಯ್ಬೇಕು ಒಂದು ಸರ್ಟಿಫಿಕೇಟ್ ತಿಕ್ಕೊಂಡು ಪಾಸ್ ಔಟ್ ಸರ್ಟಿಫಿಕೇಟ್ ರಿಸಲ್ಟ್ ಸರ್ಟಿಫಿಕೇಟ್ ಅವ್ ಮಾತ ತಿಕ್ಕೊಂಡು ಅವಲ್ಲ ಇಂಪಾರ್ಟೆಂಟ್ ನಮ್ಮ ದುಮ್ಮು ಕೋಡಾಣ್ಣ ಒಂದು ಮಾತ ಒಂಜಿ ಸರ್ಟಿಫಿಕೇಟ್ ನಮಕ್ ಬೋರ್ಡ್ ಹಾಕೊಂಡು ರೈಟ್ ಅವು ಇಂಚ ಅಂಚನೆ ಗುರು ಒಂಜಿ ಆಚಾರ್ಯಲ್ಲ ಅಂಚನೆ
ನಮಕ್ ತೆರಿಪಾತಿ ಕೊರ್ಪೇರ್ ಐತ ಬೊಕ್ಕ ಕೃಷ್ಣನ್ ಅಲ್ಪ ಪೋರೆ ನಮಕ್ ಸಾದಿ ಮಲ್ತ್ ಕೊರ್ಪೇರ್. ದಟ್ ಇಸ್ ವೈ ಇಟ್ ಇಸ್ ಇಂಪಾರ್ಟೆಂಟ್ ಟು ಟೇಕ್ ಅನ್ ಆಶ್ರಯ. ಅದಕ್ ಐಕೋಸ್ಕರ ನಮ್ಮದಾದ ಮಲ್ಪುವ ನಮ್ಮ ಗುರು ಆಶ್ರಯ ಗೆತ್ತೋನ್ ಶೆಲ್ಟರ್, ಗುರು ಆಶ್ರಯ ನಮನ್ ಗೆತ್ತೋನ್ ಬಿಕಾಸ್ ವಿ ವಾಂಟ್ ಟು ಗೋ ಟು ಕೃಷ್ಣ. ನಮ್ಮ ಕೃಷ್ಣನ್ ಅಲ್ಪ ಪೋರೆ ಉಂಡು ಎಂಚ ಪಂಡ ಇತ್ತ ಒಂಜಿ ತೂಪ್ ಒತ್ತೊಂದು ಫುಲ್ ತೂಪ್ ಏನ್ ಮಲ್ಪ ಎಂಕ್ ತೂ ಬೊಕ್ಕೆ ಕನೆಕ್ಷನ್ ಆವಡಿತೆ. ಇತ್ತೆ ಡೈರೆಕ್ಟ್ ಟಚ್ ಮಲ್ಪೆರ್ ಹಾಕೊಂಡ ತುಂಡಾದ ಹಾಕೊಂಡು ಅಲ್ಲಿ ಬರ್ನ್ ನನ್ನ ಕೈ ಮಾತ ಸುಟ್ಟಿದ್ ಪೋಕೊಂಡು ಬರ್ನ್ ಹಾಕೊಂಡು ಅಪ್ಪಗ ಇದಾದ ತಿಕ್ಕೊಂಡು ಒಂಜಿ ಒಂದು ವುಡನ್ ಸ್ಟಿಕ್ ಮರತ್ತ ಒಂಜಿ ಸ್ಟಿಕ್ ತಿಕ್ಕೊಂಡು ಎಂದಾದ ಮಲ್ಪ ಮರತ್ ಸ್ಟಿಕ್ ಅನ್ನ ಹೋದು ಫೈರ್ ದೀಪ ಇತ್ತೆ ಏನ್ ಏತ್ ಬೋರ್ಡ್ ಆತ್ ಫೈರ್ ಕನೆಕ್ಟ್ ಮಲ್ಪೋದು. ಅಂಚನೆ ನಮ್ಮ ಡೈರೆಕ್ಟ್ ಆದ್ ಕೃಷ್ಣನ್ ರೀಚ್ ಆಯ್ರ ಸಾಧ್ಯಜಿ ಆ ವುಡನ್ ಸ್ಟಿಕ್ ದಾದ ಉಂಡು ಅವ್ ಕನೆಕ್ಷನ್ ಎಂಕ್ ಬೊಕ್ಕ ತೂಗ್ ಎಂಕ್ ಬೊಕ್ಕ ಫೈರ್ ಕನೆಕ್ಷನ್ ವುಡನ್ ಸ್ಟಿಕ್ ಮತ್ತೆ ಅಂಚನೆ ಎಂಕ್ ಬೊಕ್ಕ ಕೃಷ್ಣ ಕನೆಕ್ಷನ್ ಎಂಚ ಥ್ರೂ ಅ ಆಚಾರ್ಯ, ಥ್ರೂ ಅ ಗುರು. ಅದಕ್ಕೋಸ್ಕರ ನಮ್ಮ ಪ್ರಭುಪಾದ ಆಶ್ರಯ, ಗುರು ಆಶ್ರಯ, ದೀಕ್ಷೆ ಅವ್ ಮಾತದ ಆಯ್ತಾಯ್ತು ಬಿಕಾಸ್ ಐ ವಾಂಟ್ ಟು ಕನೆಕ್ಟ್ ಟು ಕೃಷ್ಣ ಫಾರ್ಮಲ್ ಕನೆಕ್ಷನ್. ಅದಕ್ಕೋಸ್ಕರ ಇತ್ತೆ ಏರ್ಲ ಕೃಷ್ಣ ಏರಿಗ್ಲ ಕೃಷ್ಣ ಇಸ್ ಇಂಡಿಪೆಂಡೆಂಟ್ ಫಾರ್ ಎವ್ರಿ ಒನ್. ಏನ್ಲ ಮೈ ಕೃಷ್ಣ ಅಂತ ನೋಡಿ ಎನ್ನ ಕೃಷ್ಣ ನಿಖಿಲ ಎನ್ನ ಕೃಷ್ಣ ಅಂತ ನೋಡಿ ನಿಖಿಲ್ ಮಾತ ಜನಕ್ಕೆ ಎನ್ನ ಕೃಷ್ಣ ಅಂತ ನೋಡಿ ಏನ್ಲ ಎನ್ನ ಕೃಷ್ಣ ಮಾತರೆಗ್ಲ ಒಳ್ಳೆ ಆಂಡ ಆರ್ನ ಅಲ್ಪ ರೀಚ್ ಆಯ್ರೆ ಆತ್ ಈಸೇಜ್. ಅದಕ್ಕೋಸ್ಕರ ಒಂಜಿ ಗುರು ಬೋರ್ಡ್ ದಾಯಕ್ ಪಂಡ ನಮ್ಮದಾದ ಸರಿ ಮಲ್ಪು ಅದಾದ ತಪ್ಪು ಮಲ್ಪು ಪ್ರಾಕ್ಟಿಕಲ್ ಇತ್ತ ಆತಿನ ಲೈಫ್ ನಮ್ಮದಾದ ಸರಿ ಮಲ್ಪೊಂದಿಲ್ಲ ಅದಾದ ತಪ್ಪು ನಮಗ್ ಗೊತ್ತಿಪ್ಪು. ಥಿಯೋರಿಟಿಕಲಿ ಮಾತ ನಮಗ್ ಗೊತ್ತಿಪ್ಪು, ಶ್ಲೋಕಲ ಗೊತ್ತಿಪ್ಪು, ಮಾತು ಗೊತ್ತಿಪ್ಪು. ಆಂಡ ಇತ್ತ ನಮ್ಗ್ ದಾದ ಮಲ್ಪೋಡು ಪ್ರಾಕ್ಟಿಕಲ್ ಲೈಫ್ಗ್ ಬನ್ನ ಪ್ರಾಕ್ಟಿಕಲ್ ಲೈಫ್ ಸಿಚುವೇಶನ್ ಬಂದಾಗ ದಾದ ಸರಿ ದಾದ ತಪ್ಪು ಅವು ಒಂಜಿ ಆಚಾರ್ಯ ಬಂದು ಕೊಡ್ತಾರೆ. ಆರ್ನೊಂಜಿ ಗೈಡೆನ್ಸ್ ಆರ್ನೊಂಜಿ ಇನ್ಸ್ಟ್ರಕ್ಷನ್ ಶಿಕ್ಷಾ ಗುರು ಆವಡ್ ದೀಕ್ಷಾ ಗುರು ಆವಡ್ ಏನಾಗಲ್ಲ ಒಂಜಿ ದೇವೇರ್ ನಲ್ಪ ನಮಕ್ ದೆತೊರ್ ಪೋಪಿನ ಅಕ್ಕಲ್ಡ ನಮ ಸರಿಯಾದ ಒಂಜಿ ಒಂದು ಕೊಡು ರೈಟ್. ಎಂಚಾದ ಮುಲ್ಪ ಶುಕದೇವ್ ಗೋಸ್ವಾಮಿ, ಈವನ್ ಶುಕದೇವ್ ಗೋಸ್ವಾಮಿ ಆರ್ ಲಿಬರೇಟೆಡ್ ಸೋಲ್ ಮತ್ತೆ ಮುಕ್ತ ಪುರುಷ ಆರ್ ಲಿಬರೇಟೆಡ್ ಸೋಲ್ ಆಂಡಲ ಆರ್ದಾದ ಮಾಡ್ತಾರೆ ವ್ಯಾಸದೇವದ ಶ್ರೀಮದ್ ಭಾಗವತಂ ಕೇಂದ್ರ. ನಮ್ಮ ಸೀಮೆದ ಜನಕ್ಕೆ ನಮಕ್ ದಾಲ ಗೊತ್ತಿಜ್ ಆಂಡಲ ನಮ್ಮದಾದ ಗುರು ಅಷ್ಟೇ ಕೊಡ್ಚಿ ಅವು ಕೊಡ್ಚಿ ಒಂದು ಕೊಡ್ಚಿ ಜಸ್ಟ್ ಈವನ್ ಶುಕದೇವ್ ಗೋಸ್ವಾಮಿಗಳ ಒಂಜಿ ಗುರು ಬೋಡ ಅಂಚಾದ ಈವನ್ ಪ್ರಹ್ಲಾದ್ ಮಹಾರಾಜ್ ನಾರದ ಮುನಿ ಬೋಡ ಅಂಡ್ ಆರ್ಲ ಒಂಜಿ ಗುರುನ ಪಾರ್ಟ್ ಮತ್ತೆ ಆರ್ ಲಿಬರೇಟೆಡ್ ಸೋಲ್ ಆರ್ ಏಪಲ ಆಂಡಲ ನಾರದ್ ಮುನಿ ಹೆಲ್ಪ್ ಮಾಡ್ತಾರೆ. ಧ್ರುವ ಮಹಾರಾಜ್ ಗುರು ಇರ್ತಾರೆ ನಾರದ್ ಮುನಿ. ಇಟ್ ಮೇ ನಾಟ್ ಬಿ ದೀಕ್ಷಾ ಗುರು ಆಸ್ ಇಟ್ ಬಟ್ ಶಿಕ್ಷಾ ಗುರು ನಂಗ್ ಶಿಕ್ಷಣ ಕೊಡ್ತೇವೆ. ಯಾಕಂದ್ರೆ ಆರ್ಲ ಒಂಜಿ ಗುರು ಮೂಜಿ ಟೈಪ್ ದ ಗುರು ಉಪ್ಪೇರ್, ಮೂಜಿ ಟೈಪ್ ದ ಆಚಾರ್ಯ ಉಪ್ಪೇರ್. ಒಂಜಿ ಪಥ್ ಪ್ರದರ್ಶಕ್ ಗುರು ಪಂಡ ಪಥ್ ಪ್ರದರ್ಶಕ್ ಪಂಡ ನಮಕ್ ಸಾದಿ ತೋಚ್ಪಾ ಇತ್ತೆ ಅಮ್ಮೇರು ಪಡ್ ಅಪ್ಪೆದಾದ ಮಲ್ಪೆರ್ ಎಲ್ಲಿಯ ಬಾಲಕನಂತ ನಮಸ್ಕಾರ ಮಲ್ಪು ದೇವೇಡ ನಮಸ್ಕಾರ ಮಲ್ಪು ಆರ್ ನಮ್ಮ ಒಂದು ಸ್ಪಿರಿಚುವಲ್ ಲೈಫ್ ಸ್ಟಾರ್ಟ್ ಮಲ್ಪೇರ್. ಮತ್ತೆ ನಮ್ಮ ಅಪ್ಪೆ ದೇವಸ್ಥಾನ ಪೋದಿ ಕೂಡ್ಲೆ ಪ್ರಣಾಮ ಮಲ್ಪು ದೇವರಿಗೆ ಅಂಚೆ ಎಲ್ಲಿಯ ಬಾಲ ಹಿಡ್ದು ಆರ್ ಸ್ಟಾರ್ಟ್ ಮಲ್ಪೇರ್. ನಮಕ್ ಭಗವಂತನ ಬಗ್ಗೆ ಶಿಕ್ಷಣ ಕೊರೆ ಆತು ಕೊರ್ದುಪ್ಪೇರ್ ನಮಕ್ ಆತು ಒಂಜಿ ಭಗವಂತನ ಶಿಕ್ಷಣ ಕೊರ್ದುಪ್ಪೇರ್. ಅಂಡ್ ನಮ್ಮ ಭಗವಂತನ ಬಗ್ಗೆ ಸ್ಟಾರ್ಟ್ ಆಪಿನ ಅಪ್ಪೆಡ್ದು ಅಮ್ಮಿರಡ್ದು ಏರು ನಮಕ್ ಸ್ಟಾರ್ಟಿಂಗ್ ದೇವೇರ್ನ ಬಗ್ಗೆ ಪನ್ಪೇರ್. ಬೊಕ್ಕ ನಮಕ್ ದೇವೇರ್ನ ಅಂಚಿ ಸಾದಿ ಕೊಡ್ಪೇರ್ ಅಕ್ಲೆಗ್ ಪಥ್ ಪ್ರದರ್ಶಕ್ ಗುರು. ಐತ ಬೊಕ್ಕ ಬರ್ಪಿನ ಶಿಕ್ಷಾ ಗುರು ಏರು ದೇವರ ಬಗ್ಗೆ ಶಿಕ್ಷಣ ಕೊಡ್ತಾರೆ ನಮಕ್. ದಾದ ಸಮ ದಾದ ತಪ್ಪು ಇತ್ತೆ ಜಾಸ್ತಿ ಶಿಕ್ಷಣ ಕೊಡ್ಪಿನ ದೇವೇರ್ನ ಅಕ್ಲೆ ಶಿಕ್ಷಾ ಗುರು. ಐತ ಬೊಕ್ಕ ದೀಕ್ಷಾ ಗುರು ಅವು ಫಾರ್ಮಲ್ ಕನೆಕ್ಷನ್ ಪಂಡ ಐತೆ ಆಣ ಬೊಕ್ಕ ಪೊಣ್ಣು ಒಟ್ಟುಗುಪ್ಪರ ಸಾಧ್ಯ ಉಂಟು. ಮದಿಮೆ ಆಯ್ಜಿನೆಲ್ಲ ಒಟ್ಟುಗುಪ್ಪರ ಸಾಧ್ಯ ಉಂಟು. ಆಂಡ ಅವು ಏಪಲ ಬ್ರೇಕ್ ಆಯಲ್ಲ ಸಾಧ್ಯ ಉಂಟು. ಆಂಡ ಮದಿಮೆ ಅಂಡ ಆಪುಜಿ ಆತ್ ಈಸಿ ಟು ಬ್ರೇಕ್ ಆಯ್ರ ಸಾಧ್ಯ ಇಪ್ಪುಜಿ. ಅಂಚನೆ ಶಿಕ್ಷಾ ಒಂದು ಪರಂಪರದಾದ ಅವು ಎಂಚ ಪಂಡ ಏಪಲ ಒಂಜಿ ವರ್ಷ ನಾಲ ಭಾಗವತ ಮಿಕ್ಕಿ ಎಂದಜಿ ಐತ ಬೊಕ್ಕ ನಮಕ್ ದಾದಾಪುಂಡು
ದೇವರನ ಬಗ್ಗೆ ಆತ ಇಂಟ್ರೆಸ್ಟ್ ಉಪ್ಪುಜಿ ಪಂಡ ಫ್ಲೋ ಪಟ್ಟಾಡ್ ಅವೇ ದೀಕ್ಷಾ ಗುರು ಅಣ್ಣ ನಮ್ಮ ಆರ್ನ ದಾದ ಪನ್ಪೇರ್ ಅವೆನ್ ದಿನೋಲಕ್ಕೆ ಏನ್ ದಾದ ಉಂದು ದೀಕ್ಷಾ ಗುರು ಡೈರೆಕ್ಟ್ ನಮಕ್ ಕೃಷ್ಣ ಆರ್ನ ಹಾರ್ಟ್ ಹಿಡ್ದಿದ್ದೈತೆ ನಮ್ಮ ಹಾರ್ಟ್ ಕೊಡ್ತಾರೆ ದೀಕ್ಷಾ ಪಂಡ ಆರ್ನ ಹಾರ್ಟ್ ಹಿಡ್ದಿತ್ತು ನಮ್ಮ ಹಾರ್ಟ್ ಕೃಷ್ಣನ್ ಟ್ರಾನ್ಸ್ಫರ್ ಮಾಡ್ತಾರೆ ಅಂಚೆ ದೇವಕಿ ವಸುದೇವನ ಹಾರ್ಟ್ ಹಿಡ್ದು ದೇವಕಿನ ಹಾರ್ಟ್ ಕೃಷ್ಣ ಬರ್ತಾರೆ ಅಂಚನೆ ಗುರು ಆರ್ನ ದೀಕ್ಷಾ ಗುರು ಆರ್ನ ಹಾರ್ಟ್ ಹಿಡ್ದು ನಮ್ಮ ಹಾರ್ಟ್ಗೆ ಕೃಷ್ಣನ್ನು ಕೊಡ್ತಾರೆ ಅಂಚೆ ಅದು ಮುಲ್ಪ ಶ್ರೀಮದ್ ಭಾಗವತಂ ಪಂಡ ಭಗವಂತನ ಪರ್ಸನಲ್ ದಾದ ಉಂಡು ಗ್ರಂಥ ಅವತಾರ ಐಕೋಸ್ಕರ ಈರ್ನ ಇಲ್ಲಾಡ್ ಮಾತ 12 ಸ್ಕಂದ 12 ಕ್ಯಾಂಟೋಸ್ 16 ಸ್ಕಂದ ಭಾಗವತ ಉಂಡು ಅಗಲ ಇಲ್ಲಾಡ್ ಪೂರ್ತಿ ಕೃಷ್ಣ ಬರ್ತಾರೆ ಅಂಚ ಅದು ಪೂರ್ತಿ ಕೃಷ್ಣ ಇಂಚ ಪಂಪೇರ್ ಪಂಡ ಕೃಷ್ಣನ ರೆಡ್ ಕಾರ್ ದಾದ ಉಂಡು ಫಸ್ಟ್ ಕ್ಯಾಂಟು ಬೊಕ್ಕ ಸೆಕೆಂಡ್ ಕ್ಯಾಂಟು ಫಸ್ಟ್ ಸ್ಕಂದ ಬೊಕ್ಕ ಸೆಕೆಂಡ್ ಸ್ಕಂದ ಇತ್ತೆ ನಮ್ಮದಾದ ಕೃಷ್ಣನ ಕಾರನ್ ಮುಟ್ಟೊಂದುಲ್ಲ ಎಂದು ರೆಡ್ ಸ್ಕಂದ ಒಂದು ಗ್ರಂಥ ಮಾತದಾದ ಉಂಡು ಅವೇನ್ ಎಂಚ ಪೂಜೆ ಮಾಡ್ಕೊಂಡು ಕೆಲವಕ್ಕೆ ಏನಾರ ಲೈಕ್ ಉದ್ಬತ್ತಿ ತಿರ್ಗಲ್ಲ ಆರ್ತಿ ತಿರ್ಗಲ್ಲ ಅಂಡ್ ದಟ್ ಈಸ್ ನಾಟ್ ದ ವೇ ಟು ಪ್ರೇ ಆರ್ ಪೂಜಾ ವರ್ಷಿಪ್ ಮಲ್ಪುನ ಒಂಜಿ ಗ್ರಂಥನ ಆರಾಧನೆ ಮಲ್ಪುನ ಅಂಚಾರ ಒಂಜಿ ಉದ್ಬತ್ತಿ ಬೊಕ್ಕ ಆರ್ತಿನ್ ರೆಡ್ ಕಲರ್ದ ಕುಂಟುಡು ಒಂಜಿ ಕೆಂಪು ಕಲರ್ದ ಕುಂಟುಡು ಭಗವದ್ಗೀತೆನ್ ದೀದ್ ಕಪಾಟಡ್ ದೀಪುನ ಅವು ಪೂಜೆ ಅತ್ತ ದೇವರನ ಕೋಣಿಡ್ ಒಂಜಿ ಮೂಲೆಡುಪ್ಪುನ ಅವು ಪೂಜೆ ಅತ್ತ ಭಗವದ್ಗೀತಾ ಭಾಗವತಂ ಪೂಜೆ ಡೈಲಿ ಮಲ್ಪುಡತೆ ಪೂಜೆ ಒಂಜಿ ದಿನ ಅಂದಲ್ಲ ಗುಡ್ಪನ ನಮ್ಮ ಡೈಲಿ ಪೂಜೆ ಮಲ್ಪು ಅಂಚನೆ ಭಾಗವತಂದ ಡೈಲಿ ಪೂಜೆ ಮಲ್ಪುಡ ಅವೆಂಚ ಡೈಲಿ ಭಾಗವತಂ ಓದುದು ಭಾಗವತಂ ಕೇನ್ ನಿತ್ಯಂ ಭಾಗವತ ಸೇವೆಯ ದಿನೋಲ ನಮ್ಮ ಭಾಗವತಂ ಓದೋಡು ಅವೆನ್ ತಿಳಿಯೋಣಡು ಅವೆನ್ ಕೇನೋಡು ನಮಕ್ ದಾಲ ಅರ್ಥವನ್ ಇತ್ತೈತೆ ನೆಕ್ಸ್ಟ್ ಚಾಪ್ಟರ್ ದಾದ ಉಂಡು 5th ಕ್ಯಾಂಟು 5ನೇ ಸ್ಕಂದ ಫುಲ್ ಬ್ರಹ್ಮಾಂಡದ ವಿಷಯ ಮಾತಾಡು ನಮಕ್ ಅರ್ಥ ಆವಂದ ಸ್ಟಿಲ್ ವಿ ಹ್ಯಾವ್ ಟು ರೀಡ್ ನಮಕ್ ಅರ್ಥ ಆಪುಜಿಂಡಲ್ಲ ಮಲ್ಲೇಜ್ ಒಂಜಿ ಅಮ್ಮೆರಿತ್ತ ಐಗೊಂಜಿ ಮಗೆ ಇತ್ತ ಅಜ್ಜೇರ್ ಬೊಕ್ಕ ಪುಲ್ಲಿ ಅಜ್ಜೇರ್ ಪುಲ್ಲಿಗ ಒಂಜಿ ದಾದ ಬಕೆಟ್ ಆ ಟೈಮ್ದ ಒಂಜಿ ಬಕೆಟ್ ಲೆಕ್ಕ ಹೊಟ್ಟೆದ ಬಕೆಟ್ ಒಂಜಿ ಕೊರ್ಪೆರ್ ಐಟ್ ಎಂಚ ಪಂಡ ಚಾರ್ಕೋಲ್ ಉಪ್ಪುಂಡತೆ ಕೋಲ್ ಕಲ್ಲಿದ್ದಿಡು ಅವೆನ್ ಪಾಡ್ದಿಪ್ಪೇರ್ ಅವು ಮಾತದ ಎತ್ತ ಇವಾಗ ದಾದ ಉಪ್ಪುಂಡು ಬ್ಲಾಕ್ ಉಪ್ಪುಂಡು ರೈಟ್ ಅಂಚಾದ ಅವೆನ್ ದಾದ ಪುಲ್ಲಿ ಕೊರಿಯರ್ಗೆ ಹೋದು ನದಿರ್ದು ನೀರ್ ಕೊಣದ್ ಬಲ ನೆತ್ತಿರ್ತದೆ ಪುಲ್ಲಿ ಪೋಯೆ ನೀರ್ ತೆತ್ತು ಬರ್ಪ ಮುಲ್ಪ ಇಲ್ಲ ಮುಟ್ಟುನಾಗ ಮಾತ ನೀರ್ ದಾದಾತಂಡು ಗಾನ್ ಮಾತ ನೀರ್ ತಿರ್ತು ಬುಡ್ಡ ಬಿಕಾಸ್ ಐಟ್ ಒಂಜಿ ಹೊಟ್ಟೆ ಇರ್ತದೆ ಹೊಟ್ಟೆ ಆತಂಡ ಅದ್ ಮಾತ ನೀರ್ ಪೋಂಡು ಒಕ್ಕ ಅಜ್ಜಡ ಬಂದರಿ ಅಜ್ಜ ಮಾತ ನೀರ್ ಪೋಂಡು ಬಂಡೆ ನಪಲ್ ಅಜ್ಜ ಪಂಡೆ ಮಲ್ಲೇಜ್ ಕೂಡಾರದಲ್ಲ ಅಂಚ ಮೂಜಿ ನಾಲ್ ಐನ್ ಆಜ್ ಸರ್ತಿ ಆಂಡ್ ಎಲ್ಲೆತ್ತ ಸರ್ತಿ ಪುಲ್ಲಿ ಬಂದೆ ದಾದ ಅಜ್ಜ ಇರು ಗಡಿಗೋರ ನೀರಿನ ಪಣೆಯರ ಪಣ ಒಂದು ಹೊಟ್ಟೆ ಬಕೆಟ್ ಈಗ ಇಲ್ಲಿ ಗೊತ್ತಾ ಪೂಜ ಬಾಸ್ಕೆಟ್ ಹೊಟ್ಟೆ ಉಂಡು ನನ್ ಬಂದ್ಪೇರು ಅಪ್ಪಾಗ ಅಜ್ಜ ಬಂದೆ ಅವ್ ಹೊಟ್ಟೆ ಎತ್ತಿನ ಗುಡಿ ಇತ್ತೆ ಅವ್ ಬಕೆಟ್ ತುಳ ಅವ್ ಕಪ್ಪು ಇತ್ತನು ಕಲ್ಲಿದ್ದು ಇತ್ತದಾದ ಆತನು ಎಡ್ಡೆ ಒಂಜಿ ಕಲರ್ ಬೈದಿಂದ ಕ್ಲೀನ್ ಆಗ್ತದೆ ಅಂಚನೆ ನಮ್ಮಲಗೆ ನಮಕ್ ನಮ್ಮ ಬ್ರೈನ್ ಹೊಟ್ಟೆ ಉಂಟು ದಾದ ನಮಗೆ ತೊಂಡ ಇಂದು ಕೆಬಿಡ್ದು ಪೋಪುಂಟಿದೆ ರೈಟ್ ಅಂಚನೆ ಅಂಡ್ ಇತ್ತದಾದ ಹಾಕೊಂಡು ನಮ್ಮ ಒಂಚಿಕ್ಕೆ ಬಿಡ್ದು ಕೇಳ ನೆನೊಂಜಿಕೆ ಬಿಟ್ಟು ಪೋಪುಂಡು ಕೆಲವರ ಅರ್ಥಲ ಹಾಪುಜಿ ಬ್ರೈನ್ ಲ ಪೋಪುಜಿ ಮತ್ತೆ ಅವಮತ ಹಾಕೊಂಡು ಮಲ್ಲೇಜ್ ಸ್ಟಿಲ್ ಹಿಯರ್ ಭಾಗವತಂ ಡೈಲಿ ನಮ್ಮ ಭಾಗವತಂ ಎಂಚ ಬಕೆಟ್ ಹೊಟ್ಟೆ ಎತ್ತುಂಡಲ್ಲ ಕಲ್ಲಿದ್ದುಲೆದ ಬಕೆಟ್ ಕ್ಲೀನ್ ಆಂಡ ಗಡಿಗೊರ ನೀರೈಟ್ ತುಂಗೊಂದ್ ಬರ್ತನ ಅಂಚನೆ ನಮ್ಮ ಡೈಲಿ ಭಾಗವತಂ ಕೇನಂಡ ಕೃಷ್ಣ ನಮ್ಮ ಹಾರ್ಟ್ ಡುಲ್ಲೆರತೆ ಸರ್ವಸ್ಯ ಚಾಹಂ ಹೃದಯ ಸನ್ನಿವಿಷ್ಟೋ ಕೃಷ್ಣ ನಮ್ಮ ಹಾರ್ಟ್ ಡುಲ್ಲೆರ್ ಹೃದಯ ಡುಲ್ಲೆರ್ ನಮ್ಮ ಹಾರ್ಟ್ ಪರಮಾತ್ಮ ರೂಪ ಆರ್ಕೇನೊಂದುಲ್ಲೆ ಈ ಇಕ್ಲೆಗ್ ಅರ್ಥ ಆವುಜಿಂಡಲ ಮಲ್ಲೇಜ್ ಇತ್ತ 5th ಕ್ಯಾಂಟು ಬ್ರಹ್ಮಾಂಡದ ಮಾತ ಸೃಷ್ಟಿ ಅಂಚಾಂಡ್ ಅವ್ ಅಂಚಾಂಡ್ ಇಂಚಾಂಡ್ ಮಾತ ಪನ್ಪೇರ್ ನಮಕ್ ಅರ್ಥ ಆವಂದು ಸ್ಟಿಲ್ ವಿ ಹ್ಯಾವ್ ಟು ಹಿಯರ್ ಆಂಡಲ ನಮ್ಮ ಅವನ್ ಕೇನು ದಾಯಿಗ್ ಪರಮಾತ್ಮ ಉಲ್ಲೆರ್ ಆರೆಗ್ ಖುಷಿ ಹಾಕೊಂಡು ಅರೆ ಖುಷಿ ಅನ್ನದಾದ ಹಾಕೊಂಡು ಖುಷಿ ಆದ ಆರ್ ಇಂಕಿನ ಹಾರ್ಟ್ ಕ್ಲೀನ್ ಮಾಡ್ಪೇರ್ ರೈಟ್ ಅದಕ್ಕೋಸ್ಕರ ನಮ್ಮ ದಾದ ಮಲ್ಕೊಡು ನಮ್ಮ ಜಾಸ್ತಿ ಭಾಗವತಂ ಕೇಂದ್ರ ಕನ್ನಾತಿಗೆ ಕ್ಲೀನ್ ಹಾಕೊಂಡು ಪ್ಯೂರಿಫಿಕೇಶನ್ ಹಾಕೊಂಡು ನಾಲ ಆವಂತಿ ಜಿಂಗಲ ಮಲ್ಲೇಜ್
ಪ್ಯೂರಿಫಿಕೇಶನ್ ಹಾಕೊಂಡು. ದಟ್ಸ್ ವೈ ವಿ ಶುಡ್ ಹಿಯರ್ ಭಾಗವತಂ ಡೈಲಿ, ನಿತ್ಯಂ ಭಾಗವತ ಸೇವಯ. ಅದಕ್ಕೋಸ್ಕರ ನಮ್ಮ ಮೆಂಟಲಿ ಡೈಲಿ ಭಾಗವತಂ ಕ್ಲಾಸ್ ಬಲೆ ಕೇಂದ್ರ ಅರ್ಥ ಆಯ್ಜಿಂಡಲ ಮಲ್ಲೆಚ್ಚಿ ಬೋರ್ ಅಂಡಲ ಮಲ್ಲೆಚ್ಚಿ ಏನು ವೈ ಒಂದು ಒಂಜಿ ಸಾಧನದ ಒಂಜಿ ಪಾರ್ಟ್. 4 ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್, 16 ರೌಂಡ್ ಚಾಂಟಿಂಗ್ ಅವು ಮಾತ್ರ ಅತ್ತ ಐತೊಟ್ಟಿಗೆ ಭಾಗವತಂ ಕೇನುನಲ ಒಂಜಿ ಸಾಧನೆ. ಶ್ರವಣಂ ಕೀರ್ತನಂ ವಿಷ್ಣು ಸ್ಮರಣಂ. ಫಸ್ಟ್ ಗೆ ಶ್ರವಣಂ ಕೇನು ಭಗವದ್ಗೀತನ್ ಕೇನ್ಲೆ ಭಾಗವತಂ ಕೇನ್ಲೆ ಕ್ಲಾಸ್ ಅಟೆಂಡ್ ಆಲೆ ಅಪ್ಪಾಗ ಮಾತ್ರ ನಮಕ್ ಒಂಜಿ ಶ್ರದ್ಧೆ ಬರ್ಕೊಂಡು ದೇವರ ನಮಕ್ ಟೈಟ್ ಆದಿನ ಶ್ರದ್ಧೆ ಇಚ್ಚ ಪಂಡ ಏರ್ಲ ಬತ್ತಂಡಲ ದಾದ ಪಂಡನ ನಮ್ಮ ದೇವರನ್ ಕೊಡ್ದು ಹೋಗೋಜ. ಅದಕ್ಕೋಸ್ಕರ ಆತು ಒಂಚಿ ಶ್ರದ್ಧೆ ಎಂಚ ಬರ್ರೆ ಸಾಧ್ಯ ಉಂಡು ದಿನೋಲ ನಮ್ಮ ಕೆಬಿಟ್ ಕೇನಿಲ್ಲ. ಅರ್ಥ ಬ್ರೈನ್ಗ್ ಪೋಯ್ಜಿಂಡಲ ಮಲ್ಲೇಜ್ ಮೂಜಿ ಟೈಪ್ ದ ಕೇನ್ ಉಂಡಿಗೆ ಒಂಚಿ ಕೆಬಿಡ್ದ ಕೇಂದ್ ನನೊಂಜಿ ಕೆಬಿಡ್ದು ಬಿಟ್ಬಿಡ್ತ. ದಟ್ ಈಸ್ ಒನ್ ಟೈಪ್. ಸೆಕೆಂಡ್ ಟೈಪ್ ಕೆಬಿಡ್ದು ಕೇಂದ್ ಬ್ರೈನ್ ಅರ್ಥ ಅಂಡ್ ಓಕೆ ಅರ್ಥ ಅಂಡ್. ಥರ್ಡ್ ಟೈಪ್ ಅವು ಎಂಚ ಪಂಡ ಕೆಬಿಡ್ದು ಕೇನ್ನ ಅರ್ಥ ಹಾಕುನ ಎಲ್ಲ ಬೊಕ್ಕ ಇಂಪ್ಲಿಮೆಂಟ್ ಮಲ್ಪುನ ಅವೆನ್ ಮಲ್ಪುನ ಅವು ಹಾರ್ಟ್. ನಮ್ಮ ಐತಿಕೆ ಏನ್ವಾ ದಾದ ನಮ್ಮ ಏಪಲ 16 ರೌಂಡ್ಸ್ ಚಾಂಟಿಂಗ್ ಮಲ್ಪೊಡು ಕೆಲವರಿಗೆ ಏನ್ವರ್ ನಂಚಿಕೆ ಬಿಟ್ಟು ಬಿಡ್ಪೇರು ಅಂದ ಮಲ್ಲೇಜ್. ಸೆಕೆಂಡ್ ಜನ 16 ರೌಂಡ್ಸ್ ಚಾಂಟಿಂಗ್ ಮಲ್ಪೊಡು ಮಲ್ತಂಡ ನಮಕ್ ಒಂಚಿ ದಿನ ನಮ್ಮ ಭಕ್ತಿ ಸೇವೆಡು ಜಾಸ್ತಿ ಜಾಸ್ತಿ ಪ್ರೋಗ್ರೆಸ್ ಆಪ ಅರ್ಥ ಆಡ್ ನಮ್ಮ. ಥರ್ಡ್ ಟೈಪ್ ದ ಕೇನು ನೆಂಚ 16 ರೌಂಡ್ಸ್ ಚಾಂಟಿಂಗ್ ಮಲ್ಪೊಡು ನಮ್ಮ ಅಡ್ವಾನ್ಸ್ ಆಪ ಅಂತ ಕೇನ್ವಾ ಐತ ಬೊಕ್ಕ ಅರ್ಥ ಆಪುಂಡು ಅಡ್ವಾನ್ಸ್ ಆಪ ಐತ ಬೊಕ್ಕ ಅವೇನ್ ಮಲ್ಪುವ ನಮ್ಮ 16 ರೌಂಡ್ಸ್ ಚಾಂಟಿಂಗ್ ಮಲ್ಪುವ ಅಪ್ಪಾಗ ಅಡ್ವಾನ್ಸ್ ಆಪ ನಮ್ ರೈಟ್. ಅವು ಥರ್ಡ್ ಟೈಪ್. ದಟ್ ಈಸ್ ಆಕ್ಚುಲ್ ಲಿಸ್ನಿಂಗ್. ಲಿಸನಿಂಗ್ ಕೇನುನ ಮೂಜಿಲೆತ್ತ ಟೈಪ್ ಉಂಡತೆ ಅವೇನ್ ಕೇನೋಡು ನಮ್ಮ ಕೇನೋಡು ಅರ್ಥ ಮಲ್ಪೊಡು ತೆರಿಯೋ ನೋಡು ಐತ ಬೊಕ್ಕ ಅವೇನ್ ಮಲ್ಪೊಡು ನಮ್ಮ. ಕೃಷ್ಣ ಪ್ರಸಾದ ಭೋಗ ದಿಯೋಡು ಆಯ್ತ ಬೊಕ್ಕ ಪ್ರಸಾದ ಗೆತ್ತ ನೋಡು ಕೆಲವರಿಗೆ ಬಿಟ್ಟು ಬಿಡ್ಕೊಳ್ಪೇರು ಕೆಲವರಿಗೆ ಅರ್ಥ ಪಡೋ ಪ್ರಸಾದ ತಿನ್ನೋಡು ಆಯ್ತ ಬೊಕ್ಕ ಕೆಲವರಿಗೆ ದಾದ ಮಲ್ಪೇರು ಅವೇನ್ ಮಲ್ಪೇರು. ದಟ್ ಈಸ್ ವಾಟ್ ಈಸ್ ನೀಡೆಡ್. ನಮ್ಮ ಭಕ್ತಿ ಸೇವೆಡ್ ನಮ್ಮ ಭಕ್ತಿಡುಲ್ಲ ಭಕ್ತಿ ಸೇವೆ ಮಾಡ್ಕೊಂಡಿಲ್ಲ ಭಕ್ತಿಡುಲ್ಲ ಕೃಷ್ಣ ಕಾನ್ಶಿಯಸ್ ಡುಲ್ಲ ಡಿವೋಷನಲ್ ಸರ್ವಿಸ್ ಮಲ್ಪ ನಾ ಇತ್ತ ಒಂಜಿ ಅಪ್ಪೆ ಉಂಡು ಬಾಲೆ ಉಂಡು. ಬಾಲೆಗೆ ಅಪ್ಪೆ ಪನ್ಕೊಂಡು ಏನ್ ಮಸ್ತ್ ಇರೇನ್ ಮೋಕೆ ಮಲ್ಪೆ ಬಾಲೆ ಏನ್ ಮಸ್ತ್ ಮೋಕೆ ಮಲ್ಪೆ ಲವ್ ಯು ಮೈ ಡಿಯರ್ ಸನ್ ಅಂತ ಪನ್ಪೇರ್. ಇತ್ತ ಬಾಲೆಗೆ ಬಡ ಜೋರ್ ಬುಲ್ತೊಂದು ಅಪ್ಪೆ ಬತ್ ಪನ್ಪುಡ್ಗೆ ಐ ಲವ್ ಯು ಮೈ ಡಿಯರ್ ಸನ್ ಯಾನ್ ನಿಕ್ ಮೋಕೆ ಮಲ್ಪೆ ಯಾನಿಕ್ ಅಂಚ ಪನ ಒಂದೇ ಇತ್ತಂಡ ಬಾಲೆ ಒರಿಯುವ ಇಚ್ಚಿ ಬಡಟ್ ಸೈತ್ ಪೋ ಅಂಚಾದ ಹೌದಾದ ಲವ್ ಇಸ್ ಎಕ್ಸ್ಪ್ರೆಸ್ ಟು ಸರ್ವಿಸ್. ನಮ್ಮ ಪ್ರೀತಿ ನಮ್ಮ ಮೋಕೆ ಬೇತಕ್ಲಿಗೆ ಎಂಚ ಉಂಡಂದ್ರೆ ನಮ್ಮ ಮಲ್ಪಿನ ಕೆಲಸಡ್ ಗೊತ್ತಾಪಡು ಅಕ್ಲಿಗೋಸ್ಕರ ನಮ್ಮದಾದ ಸೇವೆ ಮಲ್ಪ ಆಯ್ತು ಗೊತ್ತಾಪಡು. ನಮ್ಮ ಪನ್ಪ ಒಂದು ಸಮಾಜ ನಮ್ಮ ಮಮ್ಮಿ ಪಪ್ಪನ್ ನಮ್ಮ ಮಾತ ಸೇವೆ ಮಲ್ಪೊಡು ಅಪಗ ಅಕ್ಲಿಗ್ ಮೋಕೆ ಕೊರಿಲೆಕ್ಕ ಆಪುಂಡು. ಕೃಷ್ಣ ಕೃಷ್ಣ ಅಹಂ ಬೀಜ ಪ್ರದಾಪಿತ ಕೃಷ್ಣ ಮಹಾಪಿತ ಇತ್ತಿನಡ್ತು ಮಲ್ಲ ಅಹಂ ಬೀಜ ಪ್ರದಾಪಿತ ಆರ್ ನಮಕ್ ಮುಲ್ಪ ಕಡಪೊಡ್ನೆ ಆರ್ ನಮ್ಮ ಮಮೈವಾಂಶ ಜೀವಲೋಕೆ ಜೀವಭೂತ ಸನಾತನ್ ಯಾನ್ ನಿಕ್ಲೆನ ಎಂಕಲ್ ಕೃಷ್ಣನ ಅಂಶ ಅಚ್ಚಾಂಡ ನಮ್ಮ ಕೃಷ್ಣಗ್ ಸೇವೆ ಮಲ್ಪುರೇಜ್ಜ ಜಸ್ಟ್ ಬಾಯ್ಡ್ ಪನ್ಪುನ ಕೃಷ್ಣ ಈರ್ ಮಲ್ಲ ದೇವರು ಗೊತ್ತಾಂಡ ಈರ್ ದೇವೋತ್ತಮ ಪರಮ ಪುರುಷ ಮಾತ ಗೊತ್ತಾಂಡ ಆಂಡ ಇಂಕ ಭಕ್ತಿ ಸೇವೆ ಮಲ್ಪರೆ ಸ್ಟೇಜ್ 16 ಮಂತ್ಸ್ ಮಲ್ಪರೆ ಸ್ಟೇಜ್ ಕೃಷ್ಣ ಆಂಡ್ ಇರ್ ದೇವರನ್ನು ಗೊತ್ತುಂಟು ನಾನ್ ಮಸ್ತಿರನ್ ಮೊಕ್ಕೆ ಮಲ್ಪೆ ಅಪ್ಪಂಡ ಕೃಷ್ಣ ದುಂಬು ಬರ್ಪೆರ ನಮ್ಮ ಸ್ಟಾರ್ಟಿಂಗ್ ಪನ್ಪೆಂಚ ದೇವರಿತ್ತುನ ದುಂಬು ಬರಾಡ್ ಫಸ್ಟ್ ಸೇವೆ ಮಲ್ಪು ಇತ್ತೆ ಯಾನ್ ಪಂಡ ಪ್ರೈಮ್ ಮಿನಿಸ್ಟರ್ ಇತ್ತುಂಡ ದುಂಬು ಬರಾಡೇನು ಅಂಚ ಪಂಡ ಆಪುನ ಯಾನ್ ನ್ಯೂಸ್ ಪೇಪರ್ ಮೀಡಿಯಾ ತೂದು ಟಿವಿ ಚಾನಲ್ ತೂದು ಗೊತ್ತಾಪುಂಡ ಪ್ರೈಮ್ ಮಿನಿಸ್ಟರ್ ಉಲ್ಲೇರು ಒಂದು ಕಂಟ್ರಿಗೆ ಒಂದು ಪ್ರೈಮ್ ಮಿನಿಸ್ಟರ್ ಅಂತ ಗೊತ್ತ ಅವು ಮಾತ ಬುಡ್ದು ಯಾನ್ ಪನ್ಪೆದ ಅದ ನಿಖಿಲ್ಡ ಪ್ರೈಮ್ ಮಿನಿಸ್ಟರ್ ಇಂದುಂಡ ಎನ್ನ ದುಂಬು ಬರಾಡಿ ತುಪ್ಪ ಅಂಚ ಪಂಡ ಆಪುಂಡ ಅಕ್ಲೆಗ್ ನಮ್ಮ ದಾದ ಪನ್ಪ ಬುದ್ಧಿ ಇಜ್ಜಿ ಅಕ್ಲೆಗ್ ಅದ ಪನ್ಪ ಹಾಗೆ ಪ್ರೈಮ್ ಮಿನಿಸ್ಟರ್ ನಿಖಿಲ್ನ ಇದು ದಾಯ ಬರು ಅರೆಗ್ ಬೇತೆ ಕೆಲಸ ಇಚ್ಚ ಅಂಚನೆ ಮುಲ್ಪ ದಾದ ಕೃಷ್ಣ ನಮ್ಮದ ಇದು ದಾಯ ಬರೋದು ಆರ್ ಗ್ರಂಥ ರೂಪಡು ಬರೋದಿಲ್ಲ ಆರ್ ಒಜಿ ಆಚಾರ್ಯನ ರೂಪಡು ನಮ್ಮ ಎದುರು ಬರೋದಿಲ್ಲ
ಕೃಷ್ಣ ಮನುಷ್ಯ ಎಂಚ ಒಂಜಿ ಗ್ರಂಥ ರೂಪಡ್ ಶ್ರೀಮದ್ ಭಾಗವತಂ ಅಂಚನೆ ಒಂಜಿ ಮನುಷ್ಯ ರೂಪಡ್ ಆಚಾರ್ಯನ ಕೆಲ ಇಂಚ ಪ್ರಭುಪಾದ್ ಆರ್ ಕೃಷ್ಣನ ಒಂಜಿ ಶಕ್ತ್ಯಾವೇಶ ಅವತಾರ ಎಂಪವರ್ಡ್ ಪಂಡ ಒಂಜಿ ಒಂಜಿ ಎಂಪವರ್ಡ್ ಪಂಡ ಕೃಷ್ಣನ ಪವರ್ ಉಂಡು ಅವೆನ್ ನೆನೊಂಜಿ ಜನತ ಉಲೈ ಕೃಷ್ಣ ಆರ್ನ ಮಾತೊಂಜಿ ಶಕ್ತಿನ ನೆನೊಂಜಿ ಜನತ ಉಲೈ ಅಕ್ಲೇನ್ ಆಚಾರ್ಯ ಅಂತ ಪಂಪ ದೇವೇರ್ನ ಸ್ವರೂಪ ಆಂಡ ದೇವರತ್ ದಟ್ ಈಸ್ ಅ ಡಿಫ್ರೆನ್ಸ್. ಪ್ರಭುಪಾದಿಗೆ ನಮ್ಮ ದೇವರ ನಂಚನೆ ಅರ್ನದ ಒಂಜಿ ವಿಗ್ರಹ ಉಂಡಿತ್ತು ದರ್ಶನಾರ್ಥಿ ಗುರು ಪೂಜೆ ಈತ್ ಶೋಕ ಹಾಕೊಂಡು ಈತ ಮಲ್ಲ ಒಂದೇ ದರ್ಶನಾರ್ಥಿದ್ದು ಜಾಸ್ತಿ ನಮ್ಮ ಫೋಕಸ್ ಗುರು ಪೂಜೆ ಅನ್ಕೊಂಡು ವೈ ಬಿಕಾಸ್ ಆರು ನಮ್ಮ ಕೃಷ್ಣ ಕೊರ್ರೆ ಸಾಧ್ಯ ಉಂಟು ನಮ್ಮ ಗೋಲ್ ಎಂಚಿನ ಕೃಷ್ಣ ಅಂಡ್ ನಮ್ಮ ಕೃಷ್ಣನ್ ಗೆತನ ಹಾಕೊಂಡ ಇಚ್ಚಿ ರೈಟ್ ಅವೇ ಗುರು ಒಂಜಿ ಆಚಾರ್ಯನ ಕಡ ನಾವ ಪೋಂಡ ದಾದಾಪುಂಡು ಆರ್ ಕೃಷ್ಣನ್ ಕೊರ್ರೆ ಸಾಧ್ಯ ಉಂಡು ಎಂಚ ನಮ್ಮ ಎಲ್ಲಿಯ ಪಿಜಿನ್ ಮುಲ್ಪ ಇರ್ತು ನೆಲಟ್ಟು ಆಂಡ ಕೃಷ್ಣ ಒಂಜಿ ಫ್ರೂಟ್ ಮಿತ್ತದ ಒಂಜಿ ಬ್ರಾಂಚ್ ಇಡು ಎಡ್ಡೆ ಒಂಜಿ ಫ್ರೂಟ್ ಉಂಡು ಕಾಯಿ ಮ್ಯಾಂಗೋ ಎಡ್ಡೆ ಫ್ರೂಟ್ ಉಂಡು ಅವೆನ್ ನಮ್ಗೆ ಟೇಸ್ಟ್ ಮಾಡ್ಕೊಂಡು ಆನೆ ಒಂಜಿ ಎಲ್ಲಿಯ ಇನ್ಸೆಕ್ಟ್ ಎಂತ ಅಲ್ಪ ಪೋಯ್ರ ಸಾಧ್ಯ ಉಂಡ ಇಚ್ಚಿ ಅವೇ ಒಂಜಿ ಪ್ಯಾರೆಟ್ ಅವೇ ಒಂಜಿ ಪಕ್ಷಿ ಬತ್ತ ಅವು ಫ್ರೂಟ್ ಬೀಕಡ್ ಕುಕ್ಕುಂಡ ದಾದಾಪುನು ಅವು ದಾದ ರಸ ಉಂಡು ಅವು ತಿನ್ಪುನ ಪೆಟ್ಟಿಗೆ ರಸ ದಾದಾಪುನು ಅವು ತಿರ್ತು ಬಂದು ಅವು 3 ದಿನ ರಸನ್ ನಮ್ಮ ಟೇಸ್ಟ್ ಬಂತು ಅಪ್ಪಾಗ ಬಿತ್ತು ಪೋಡೆ ತಿರ್ತೆ ನಮಕ್ಕೋಸ್ಕರ ಅಂತ ಆಚಾರ್ಯನ ಕೆಲಸ ಅಂಚನೆ ಕೃಷ್ಣ ನಮ್ಮ ಕೈ ಎಟ್ಟ ಕುಚಿ ಕೃಷ್ಣನ್ ನೀಚಾ ಕುಚಿ ನಮ್ಮ ಕೈ ಆಂಡ ಒಂಜಿ ಆಚಾರ್ಯದಾದ ಉಲ್ಲರ್ ಆರ್ ನಮಕ್ ಕೃಷ್ಣನ್ ಕೊರ್ರೆ ಸಾಧ್ಯ ಉಂಡು ಕಾಸ್ಲೆಸ್ ಮರ್ಸಿ ಅಂತ ಪನ್ಪ ನಮ್ಮ ಕಾಸ್ಲೆಸ್ ಮರ್ಸಿ ಪಂಡ ಮರ್ಸಿ ಜಿ ಅಕಿಲ್ನ ಕರುಣೆ ಎಂಚ ಪಂಡ ಐಕ್ ಕಾಸ್ ಬೊಡ್ಚೆ ಅಂಚನೆ ಸಿಂಪಲ್ ಎಕ್ಸಾಂಪಲ್ ಎಂಚ ಪಂಡ ನಂಕ್ ಐಫೋನ್ ಬೋರ್ಡ್ ನಂಡ ಕ್ಯಾಸಿಜ್ ಯಾನ್ ಎಲ್ಲೆ ಬಾಲೆ ಐಫೋನ್ ಶೋರೂಮ್ ಪೋಪ ಎಂಗ್ ಕಾಸು ಉಂಡು ಐಫೋನ್ ಗೆತ್ತೊನೋಡು ಉಂಡ ನಾನ್ ಎನ್ನಡ ಕಾಸಿಜ್ ಎಂದಾದ ಅಲ್ಪ ಪೋತಕ್ಕೆ ನಂಗೆ ಕಾಸು ಕೊರೋಡ ಅಂದಲ ನಂಗೆ ಗೊತ್ತು ನಾನ್ ಪನ್ಪ ಇಂಕ ಐಫೋನ್ ಕೊರ್ಲೆ ಅವ್ ಶಾಪ್ ಕೀಪರ್ ಕೊರ್ಪೆರ ನಂಗೆ ಇಚ್ಚಿ ನಂಗೆ ಅವ್ ಐಫೋನ್ ಕೊರ್ಪುಜೆ ಐಫೋನ್ ಇಜ್ಜ ಕಾಸು ಉಂಟು ಏತ್ ಕಾಸು 1 ಲಕ್ಷ ಪೋಲ ನಂಗೆ ಪನ್ಪೆ ಅಪ್ಪಾಗ ಏನಿಲ್ಲ ಬತ್ ಪಪ್ಪಡ ಪಂಡ್ರ ಪೂಜೆ ಮಮ್ಮಿಡ ಪಂಡ್ರ ಪೂಜೆ ಅಕಲ್ ಕೊರ್ಪುಜೇರ್ ನಂಗೆ ಬೇತೆ ಇರ್ಲ ಕೊರ್ಪುಜೇರ್ ಯಾನ್ ಒರ್ತಿ ಒಪ್ಪುನ ಇತದಾದ ಮಲ್ಪ ಎನ್ನದಾದ ಒಂಜಿ ಪಿಗ್ಗಿ ಬ್ಯಾಂಕ್ ಉಂಡು ಅವೆನ್ ಬ್ರೇಕ್ ಮಲ್ಪು ಅವೆನ್ ಕಟ್ ಮಲ್ತ್ ಅಲ್ಪ ಏನ ಚಿಲ್ಲರೆ ಉಂಡು ಒಂಜಿ 100 ರೂಪಾಯಿ ಉಂಡು ಅವೆನ್ ಪೋದು ಶೋರೂಮ್ ಕೊರ್ಪೆ ಅಕಲ್ ಪನ್ಪೇರ್ ಒಂದು ಯಾವುಜಿ 100 ರೂಪಾಯಿ ಇಂಕ 1 ಲಕ್ಷ ಬೋದು ಐಫೋನ್ ಬೋಡ ಮುಂದೆ ಯಾವುಜಿ ಪಿರಪೋ ನನ್ ಪನ್ಪೆ ಯಾನ್ ಕುಡೋರ ಪಿರಪೋಪ ಬೊಕ್ಕ ನೆನೊಂಜಿ ಪಿಗ್ಗಿ ಬ್ಯಾಂಕ್ ಉಂಟು ಅವೆನ್ಲ ಐನ್ ಪಿಗ್ಗಿ ಬ್ಯಾಂಕ್ ಇತ್ತು ಐನ್ ಪಿಗ್ಗಿ ಬ್ಯಾಂಕ್ ಉಂಡ ಇತ್ತ ಬ್ರೇಕ್ ಮಲ್ತೆ 600 ರೂಪೀಸ್ ಆಂಡ ಪೋಪೆ ಇತ್ತ ಐಫೋನ್ ಶೋರೂಮ್ ಇತ್ತ ಅಂಡಲ ಕೊರ್ಲೆ ದಾಯ ಪಂಡ ಅವು ಬಾಲೆಗ್ ದಾಲ ಗೊತ್ತುಜಿ ಐಕ್ ವ್ಯಾಲ್ಯೂನೆ ಗೊತ್ತುಜಿ ಐಫೋನ್ ಇತ್ತಿನ ದೆತೊಂದ್ಕೊಂಡು ಆಯಿ ಪಂದ್ ಜಸ್ಟ್ 600 1 ಲಕ್ಷ ಬೋಡು ಆಪುಜಿ ಅಂತ ಆಯ್ತಾ ಪೋಪುಂಡು ಬೇತಕ್ಕಳಕ್ಕೆ ಮಮ್ಮಿ ಪಾಪಡ ಪಾಕೆಟ್ ಮನಿ ದಾದೊಂಡು ಅವೆನ್ ಕಣಪೆ 1,000 ಹಾಪುಂಡು ಅನ್ಪೆ ನೋ ನಾಟ್ ಪಾಸಿಬಲ್ ಐಫೋನ್ ಕೊರ್ರೆ ಆಪುಜಿ ಯಾನ್ ಕೊರ್ರೆ ಆಪುಜಿ ಅನ್ಪನ್ಪೆ ಆಯ್ತಾ ಬೊಕ್ಕ ಮಸ್ತ್ ಸಾಡ್ ಹಾಪುಂಡು 1 ವರ್ಷ 2 ವರ್ಷ ಅವೇ ಸೇಮ್ 1,000 2,000 ಆತಿನಾತ 2 ವರ್ಷ ಐಫೋನ್ ತಿಕ್ಕುಜಿ ಅವ್ ಸೇಮ್ ಐಫೋನ್ ಉಂಡು 1 ಲಕ್ಷದ ಐಫೋನ್ ತಿಕ್ಕುಜಿ ಸೇಮ್ ರೇಟ್ ತಿಕ್ಕುಜಿ ಅಂತ ಗೊತ್ತಾಂಡು ಎಂತ ಬೊಕ್ಕ ಆಲ್ಮೋಸ್ಟ್ ಅಂಡಲದಾದ ಇನ್ನೀಜಿಂದ ಎಲ್ಲ ಐಫೋನ್ ತಿಕ್ಕು ಐತನೇ ವಿಷಯ ಲಾಸ್ಟ್ ದಾದ ಮಲ್ಪೇರು ಅವ್ ಶಾಪ್ ಕೀಪರ್ ದಾದಂದೇರು ಆರೆಂಕಲ್ಲ ಪ್ರಯತ್ನ ಅಂತೂ ದಾದ ಮಲ್ಪೇರು ನಲ್ಲೇಜ್ ಈತ್ ಪ್ರಯತ್ನ ಮಲ್ತೊಂದುಲ್ಲಾಯಿ ಐಕೋಸ್ಕರ ಯಾನಿಕ ಐಫೋನ್ ಫ್ರೀಟ್ ಕೊರ್ತಿ ಪೋ ಅನ್ಪನ್ಪಿ
ಒಂಜಿ ದಿನ ಅವು ದಾದೊಂಜಿ ಪೆಂಡಿಂಗ್ ಕಾಸು ಅವು ಎನ್ನ ಅಕೌಂಟ್ ಹಿಡ್ದು ಯಾನ್ ಪಾಡು ದಾಯಪಂಡ ಐಫೋನ್ ಶೋರೂಮ್ ದಾಡ್ ಏತ್ ಕಾಸು ಅಂಚದೆ ಆಯ್ಪಂಡ ಮಲ್ಲೇಜ್ ಈ ಒಂಜಿ ಒಂದೆನ್ ದೆತ್ತೊಂಡ್ಲ ಎನ್ನ ಮಸ್ತ್ ಕಾಸು ಯಾನ್ ನಿನ್ನ ದಾದ ಸ್ಪೆಂಡಿಂಗ್ ಉಂಡು ಯಾನ್ ಪಾಡ್ದ ಅಂಚನೆ ನಮಕ್ ಕೃಷ್ಣ ಬೋಡು ದಿನೋಲ ನಮ್ಮ ಕೃಷ್ಣನ ಬಗ್ಗೆನೆ ಒಂಜಿ ಭಕ್ತಾತಿನ ಡಿಸೈಪಲ್ ಶಿಷ್ಯ ದಿನೋಲ ಕೃಷ್ಣನ ಬಗ್ಗೆನೆ ಯೋಚನೆ ಮಾಡ್ತೊಂದಿಪ್ಪ ಆಂಡ ಫಸ್ಟ್ ನಮ್ಮದಾದ ಓ 4 ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ ಪಂಡ ಓಕೆ 4 ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ ಪಾಲನೆ ಮಲ್ಪ 8 ಪಾಯಿಂಟ್ಸ್ ತಿಕ್ಕೊಂಡು ಐಟ್ಲ ಮಾತ ಮಲ್ಪರ ಆತಿಜಿ ಒಂಜಿ ಈ ತಾಂಡ ಮೂಜಿ ಪಾಯಿಂಟ್ಸ್ ತಿಕ್ಕೊಂಡು ಆತಿ ಕೃಷ್ಣ ಬೋರ್ಡು 100 ಪಾಯಿಂಟ್ಸ್ ಬೋರ್ಡು 99.99% ಕೃಷ್ಣ ಅಕ್ಸೆಪ್ಟ್ ಮಲ್ಪುಜೆರುಲ ಪಾಸಿಂಗ್ ಮಾರ್ಕ್ಸ್ ಇಜ್ಜಿ ಫುಲ್ ಪಾಸ್ ಆವಡು ಫೇಲ್ ಅಂಡ ಒಂಜಿ 0.0001% ಫೇಲ್ ಅಂಡಲ್ಲ ನಮ ಕೃಷ್ಣ ತಿಕ್ಕುಜೆ ಅಂಚದ ಇತ್ತೆ ಮೂಜಿ ಪಾಯಿಂಟ್ಸ್ ತಿಕ್ಕಂಡ ಇಟ್ಟು ಒಂಜಿ ರೆಗ್ಯುಲೇಟಿವ್ ಪ್ರಿನ್ಸಿಪಲ್ ನಮ್ಮ ಸರಿಯಾದ ಫಾಲೋ ಮಲ್ತಜ ಇತ್ತೆ 16 ರೌಂಡ್ಸ್ ಬರ್ತಾ ಚಾಟಿಂಗ್ ಮಲ್ಪ ಹರೇ ಕೃಷ್ಣ ಕೃಷ್ಣ ಹರೇ ಹರೇ ರಾಮ್ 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 ಅಲ್ಪನೆ ನಿದ್ರೆ ಹರೇ ಕೃಷ್ಣ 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 ಹರೇ ಅಲ್ಪನೆ ನಿದ್ರೆ ಗಡಿಗೊರ ನಿದ್ರೆ ಬರೋದು ಅಪ್ಪಾಗ ಇನ್ವರ್ಗೆ ಇತ್ತೆ ನೆಕ್ 8 ಪಾಯಿಂಟ್ಸ್ ತಿಕ್ಕು ಆಗಲ್ಲ ಅಂತ 4 ಪಾಯಿಂಟ್ಸ್ ತಿಕ್ಕು ಆತೆ ದಿನೋಲೆ 16 ರೌಂಡ್ಸ್ ಬಂತಂದ್ರಲ್ಲ ಅಂಡ್ 16 ರೌಂಡ್ಸ್ ದ ಕೆಬಿಕ್ ಪೋಂದಿಜ್ಜಿ ನಮ್ಮ ಸ್ವಲ್ಪ ನಾ ಕಾನ್ಸಂಟ್ರೇಷನ್ ಚಾಂಟಿಂಗ್ ಲ ಸಮ ಇಜ್ಜಿ ಅಂಚತ್ 4 ಪಾಯಿಂಟ್ಸ್ ಇತ್ತೆ 7 ಅಂಡ್ ಆಯ್ತ ಬೊಕ್ಕ ನಮ್ಮ ಭಾಗವತಂ ಕೇನ ಭಗವದ್ಗೀತೆ ಓದ್ವಾ ಭಗವದ್ಗೀತೆ ಓದ್ವಾ ಭಾಗವತಂ ಓದ್ವಾ ಏತ್ ಕಾನ್ಸಂಟ್ರೇಷನ್ ಕೊಲ್ಪ ಅಲ್ಪ ಅಟಿಲ್ ಮಲ್ತೊಂದುಲ್ಲ ಸ್ವಲ್ಪ ಭಾಗವತಂ ಕ್ಲಾಸ್ ಆಗುದು ಐಕ್ ಏತ್ ಮಾರ್ಕ್ಸ್ ಕೊರಲಿ 2 ಮಾರ್ಕ್ಸ್ ಯಾವ ಆತಿ ದಯಪಂಡ ಕಾನ್ಸಂಟ್ರೇಷನ್ ಕೊರದಿಜ್ಜ ನಮ್ಮ ದಾದ ಮಲ್ಪೈ ನಮ್ಮ ಐರೇ ಕೆಲಸ ಮಲ್ತೊಂದುಲ್ಲ ದಾದ ಕುಂಟುನ ಆರೆ ಪಾಡುವ ಬೊಕ್ಕ ನಮ್ಮ ಕುಕಿಂಗ್ ಮಲ್ತೊಂದುಪ್ಪ ಅಲ್ಪ ಭಾಗವತಂ ಕ್ಲಾಸ್ ಪ್ರಭು ಮಾತಾಜಿ ಚಿನ್ನ ಪನ್ನೊಂದುಲ್ಲ ಮಲ್ಲ ಎನ್ನ ಕೆಲಸ ಮಲ್ಪ ಕಾನ್ಸಂಟ್ರೇಷನ್ ಇಚ್ಚಿ ದೇವರನ್ನ ರೆಸ್ಪೆಕ್ಟ್ ಕೊರದು ನಮಕ್ ಏನಂದಿಚ್ಚ ಐಕ್ ಅಕಲ್ ಪಂಟ 2 ಪಾಯಿಂಟ್ಸ್ ಕೊಲ್ಪ ಆಯ್ತ ಬೊಕ್ಕ ಯಾನ್ ಏಪಲ ಮಂಗಳಾರತಿ ಅವು ಮತ್ತೆ ಅಟೆಂಡ್ ಏಪಲ ಅತ್ ಒಂಜೊಂಜಿ ಸರ್ತಿ ಅತ್ ಕೆಲವು ಸರ್ತಿ ಮಾತ್ರ ಪಂಡ ಒಂಜಿ ಪಾಯಿಂಟ್ ಯಾವ ಇತ್ತೆ 10 ಪಾಯಿಂಟ್ 90 ಮಾರ್ಕ್ಸ್ ಕೃಷ್ಣಡ ಪೋಯರ ಆಪುಚಿ ಅಪ್ಪಾಗ ಆಚಾರ್ಯ ನಕ್ಕಲ್ ಬತ್ತ ಮರ್ಸಿ ಕೊಡ್ತಾರೆ ಆಚಾರ್ಯ ಬರ್ತಾರೆ ಪ್ರಭುಪಾದ್ ಬರ್ತಾರೆ 90 ಮಾರ್ಕ್ಸ್ ಕಮ್ಮಿ ಉಂಡ ಓಕೆ ನಾವು 90 ಮಾರ್ಕ್ಸ್ ಲಿಕ್ ಕೊಡ್ತಾರೆ ಅದ್ರ ಪಂಡ ಅನ್ಲಿಮಿಟೆಡ್ ಮಾರ್ಕ್ಸ್ ಉಂಟು ಪ್ರಭುಪಾದ್ ಅನ್ಲಿಮಿಟೆಡ್ ಮಾರ್ಕ್ಸ್ ಏಪಲ ಕೃಷ್ಣನ ಕೈತಲ್ ಪ್ರಭುಪಾದ್ ಇಂಕ ಅನ್ಲಿಮಿಟೆಡ್ ಮಾರ್ಕ್ಸ್ ಉಂಟು ಮಲ್ಲೇಜ್ ನಿಕ್ 90 ಮಾರ್ಕ್ಸ್ ಅತ್ತ ಯಾನ್ ಕೊಡ್ತ ಮಲ್ಲೇಜ್ ಈ ಬಲ ಗೋಲೋಕದ ಎನ್ನ ಶಿಷ್ಯ ಮುಲ್ಪ ಎನ್ನ ಬಲ ಅಂತ ದಟ್ ಈಸ್ ಕಾಲ್ಡ್ ಕಾಸ್ಲೆಸ್ ಮರ್ಸಿ ಅವೆನ್ ಭಗವಂತನ ಕರುಣೆ ಇಂಚ ಬರ್ಪುಂಡು ಆಚಾರ್ಯನ ಹತ್ರ ಬರ್ಪುಂಡು ಭಗವಂತಗ್ ನಮ್ಮ ಇಂಚ ನಮಕೆಂಚ ಆಸೆ ಉಂಡು ಭಗವಂತನ್ ತೂರೆ ಭಗವಂತ ನಮ್ಮಡ್ದಿಲ್ಲ 100 ಪಟ್ಟು ಜಾಸ್ತಿ ಆಸೆ ಉಂಡು ನಮಕ್ ತುವೇರು ಅಂಡ ನಮಕ್ ಆತ್ ಪಂಡಿಜಿ ಐಕೋಸ್ಕರ ಗುರು ಆಶ್ರಯ ದೀಕ್ಷಾ ಇನಿಸಿಯೇಷನ್ ಅವು ಮಾತ ದಾಯಿಗ್ ಬಿಕಾಸ್ ಆಫ್ ಕಾಸ್ಲೆಸ್ ಮರ್ಸಿ ಕೃಷ್ಣನಾಂಚಿ ಮರ್ಸಿ ನಮಕ್ ಅವು 10 ಪಾಯಿಂಟ್ಸ್ ಹಿಡಿದಾದ ಗೋಲೋಕ ತಿಕ್ಕುನ ನಮ್ಮ ರಿಯಾಲಿಟಿ ತೂಲೆ ನಮ್ಮನೆ ತೂಲೆ ಬೇತಕ್ಲೆಡಕ್ಕೆ ಏನೊಡಂದಿಜ್ಜಿ ಯಾನ್ ಏತ್ ಅಡ್ವಾನ್ಸ್ ಆತೆ ಕೃಷ್ಣ ಕಾನ್ಶಿಯಸ್ ಯಾನ್ ಏತ್ ದುಂಬು ಬೈದ ಕೃಷ್ಣ ಕಾನ್ಶಿಯಸ್ ಬೇತಕ್ಲ ಪನ್ನೊಡಕ್ಲಿಜ್ಜಿ ನಮ್ಮನೆ ಒಂಜಿ ಸ್ಥಿತಿ ತೂಕ ಎಂಚ ಉಲ್ಲ ನಮ್ಮ ಚಾಂಟಿಂಗ್ ಮಲ್ಪನಾಗ ಮಾತ ಹರಿನಾಮನ್ ಕೇನ್ವನ ಕಾನ್ಸಂಟ್ರೇಷನ್ ಕೊರ್ದು ಚಾಂಟಿಂಗ್ ಮಲ್ಪನ ನಮ್ಮ ಮನಸ್ಸು ಎಂಚ ಪೋಂದುಂಡು ದಟ್ ಈಸ್ ವಾಸ್ ಕಾಸ್ಲೆಸ್ ಮರ್ಸೀಸ್ ಒಂದು ಮಾತ ಗ್ರಂಥ ಕೋರ್ತಾರೆ ಪ್ರಭುಪಾದ್ ಏತೊಂದು ಓದುಂಡೆ ಇಡ್ಡೆ ಪ್ರಭುಪಾದ್ಗೆ ಬಾರಿ ಖುಷಿ ಹಾಕೊಂಡು ಎಲ್ಲೇ ಹೋದ್ ಪ್ರಭುಪಾದ್ ಪಂಡ ಇದು ನಾಲಾಯಕ ಅಂತ ಪಂಡ್ರೆ ನೋಡ್ಚಿ ಪ್ರಭುಪಾದ್ ನಮಕ್ ಲಾಯಕ ಅವಳು ಪ್ರಭುಪಾದ್ ಮರ್ಸಿ ಕೊರ್ಪೇರ್ ಪ್ರಭುಪಾದ್ ಕರುಣೆ ಕೊರ್ಪೇರ್ ನಮಕ್ ಆಂಡ ಪ್ರಭುಪಾದ್ ಕರುಣೆ ಕೊರ್ಪೇರ್ ಆಂಡ ನಮ ಅವ್ ಕರುಣೆಗೆ ಲಾಯಕ ಅವಳು ಅಪ್ಪಾಗ ನಮ್ಮ ಸಾಧನೆ ನಮ್ಗೆ ಪ್ರಭುಪಾದ್ ಕರುಣೆ ಕೊರ್ಪೇರ್ ಪ್ರಭುಪಾದ್ ಕರುಣಾಮೂರ್ತಿ ಪ್ರಭುಪಾದ್ ಕರುಣೆ ಕೊರ್ಪೇರ್ ನಮ್ಮ ದೀಕ್ಷಾ ಗುರುನ ಶಿಕ್ಷಾ ಗುರುನ ಕರುಣೆ ಕೊರ್ಪೇರ್ ಆಂಡ ಕರುಣೆ ಮಿಸ್ಯೂಸ್ ಮಲ್ಪೇರ್ ಬಲ್ಲಿ ಐಕೋಸ್ಕರ ನಮ್ಮ ಸಾಧನೆ ಮಲ್ಪೊಡು
16 ರೌಂಡ್ಸ್ ಐಕೋಸ್ಕರ ಮಾಡ್ಕೊಡು ಭಾಗವತಂ ಭಗವದ್ಗೀತಾ ಓದು ನಮ್ಮ ದಿನೋಲ ಅಪ್ಪಗಂದ ಮಾತ್ರ ನಮ್ಮ ಅರ್ಥ ಆವೇರೆ ಸಾಧ್ಯ ಉಂಡು ರೈಟ್ ಅಂಚಾದ ಮುಲ್ಪ ಎಂಚ ಪಂಪೆರೆ ಎಂಚ ಶುಕದೇವ್ ಗೋಸ್ವಾಮಿ ವ್ಯಾಸ ಮುನಿ ಅರೆನ್ ಗುರು ನಂದು ಎಂದ್ ಆರ್ ದಾದ ಮಲ್ತಾರೆ ಭಾಗವತಂ ನಮ್ ಕೇಂದ್ರ ನಮ್ಮಲ್ಲ ಪ್ರಭುಪಾದ್ ಒಂಜಿ ಭಾವಾರ್ಥ ಓದುವ ದಿನೋಲ ಮತ್ತೆ ಅಂಚಾದ ನಮ್ಮ ಅರೆಡ್ದು ಇಂತ ಭಾಗವತಂ ಕ್ಲಾಸ್ ದಾದ ಮಲ್ಪರ ನಾನ್ ಜಸ್ಟ್ ನಿಕಲ್ಡ ಜಾಸ್ತಿ ಪನೋಲಿ ದಾದ ಅರ್ಥ ದಾದ ಗ್ಲೋರೀಸ್ ಉದಾಯಿಗೆ ಇಂಪಾರ್ಟೆಂಟ್ ಅಂತ ಜಾಸ್ತಿ ನಮಗ್ ಪನೋಲಿ ಆಂಡ ಮಲ್ಪುನ ನಿಕಲ್ನ ಕೈಟು ಡಿವೋಷನಲ್ ಸ್ಪಿರಿಚುವಲ್ ಜರ್ನಿ ಇಸ್ ಇಂಡಿವಿಜುವಲ್ ಜರ್ನಿ ಏತೆ ಒಟ್ಟುಗುಪ್ಪಾಡ್ ಅಂಡ್ ಅಲ್ಟಿಮೇಟ್ಲಿ ಕೃಷ್ಣನ ಅಲ್ಪ ನಮ್ಮ ಮಾತ ಇಂಡಿವಿಜುವಲ್ ಆದ ಹೋಗ್ಪುನ ಒಂಚೊಂದು ಪಾರ್ಟ್ ಅಂಡ್ ಪಾರ್ಸಲ್ ಅಲ್ಪ ಪೋದು ಕೃಷ್ಣನ ಅಲ್ಪ ಒಟ್ಟಾಕೋಣ ಕೃಷ್ಣ ಅಂಡ್ ಮೀ ಅವ್ ಸ್ವಾರ್ಥ ಅಂದತ್ ಅವ್ ರಿಯಾಲಿಟಿ ದಾದ ಮಾತ ಜನಕ್ಕೆಲ್ಲ ಅಕ್ಕಲ್ ಕೃಷ್ಣ ಎಂಚ ಅನ್ಪಂದಿತ್ತು ಎನ್ನ ಕೃಷ್ಣ ಅಂದ್ ಯಾನ್ ಪನದು ನಿಖಿಲ ಕೃಷ್ಣ ಇತ್ತ ಮಾತ ಜನಕ್ಕೆ ಎನ್ನ ಕೃಷ್ಣ ಇದೇನ ಬಂದು ಎನ್ನ ಕೃಷ್ಣ ಮಾತೇರ್ನಲ್ಲ ಕೃಷ್ಣ ಇಸ್ ಓಮ್ನಿಸಿಯಂಟ್ ಪಂಡ ಮಾತ ಕೊಡಿಟ್ಟುಳ್ಳೇರ್ ಕೃಷ್ಣ ಮತ್ತೆ ಕೃಷ್ಣ ರಾಧಾರಾಣಿ ಲವ್ಲೊಲ್ಲೇರ್ ಕೃಷ್ಣ ಇಂಕೆಲ್ಲ ಹಾರ್ಟ್ ಲವ್ಲಿ ಕೃಷ್ಣ ಮಾತ ಕೊಡಿಟ್ಟುಳ್ಳೇರ್ ಆಂಡ ಡಿಫ್ರೆನ್ಸ್ ಆದ ಅಲ್ಪ ಲೀಲಾ ಒಂದು ಗೋಲೋಕ ಬೃಂದಾವನಟ್ ಮುಲ್ಪ ನಮ್ಮ ಭೌತಿಕ ಜಗತ್ತುಡಲ್ಲ ಬಿಕಾಸ್ ಆಫ್ ಕಂಡೀಷನ್ ನಮ್ಮ ಭಗವಂತನ ಲೆಕ್ಕ ಒಂದು ಆಚರಣೆ ಮಲ್ಪರ ಪೋಯ ಎಂಕುಲ ಭಗವಂತನ ಲೆಕ್ಕ ರೆಸ್ಪೆಕ್ಟ್ ಬೋಡು ಭಗವಂತ ತಿರ್ತುಕೊಣೆ ತಿರ್ತು ಅಂಚ ನಮ್ಮ ಒಂದು ದಾದ ಉಂಡು ಮುಂಚೆ ಆಚಾರ್ಯನ ಆಶ್ರಯ ಗೆತ್ತೊಂದು ಗುರು ಆಶ್ರಯ ಪ್ರಭುಪಾದ ಆಶ್ರಯ ಗೆತ್ತೊಂದು ದಾದ ಮಲ್ಪರ ಸಾಧ್ಯ ಉಂಡು ನಮ್ಮ ದುಮಬರ ಸಾಧ್ಯ ಉಂಡು ಏರೆಗ್ ಮಾತ ಒಂದು ಪ್ರಭುಪಾದ ಆಶ್ರಯ ಗುರು ಆಶ್ರಯ ಇತ್ತೆ ಇಸ್ಕಾನ್ ಮ್ಯಾಂಗ್ಳೂರ್ ಕೊರೊಂದುಂಡು ಗುರು ಆಶ್ರಯ ಪ್ರಭುಪಾದ ಆಶ್ರಯ ಬೊಕ್ಕ ಗುರು ಆಶ್ರಯ ಶೆಲ್ಟರ್ ಅಸ್ಪೈರ್ ಒಂಜಿ ರೌಂಡ್ ಸ್ಟಾರ್ಟ್ ಮಲ್ಪುನಕ್ಕೆ ನೆನಲ 16 ರೌಂಡ್ಸ್ ಬರ್ತಜ ಅಕಲ್ ಮಾತ ಆಸ್ಪೈರ್ ಫಾರ್ಮ್ ಅಂದ ಬಂಡ ಆಸ್ಪೈರ್ ಪಂಡ ಯಾನ್ ಸ್ಪಿರಿಚುವಲ್ ಲೈಫ್ ಒಂಜಿ ಶೆಲ್ಟರ್ ಗೆತ್ತೋನೆರೆ ಗುರುನ ಆಶ್ರಯ ಗೆತ್ತೋನೆರೆ ನಂಗೆ ಇಚ್ಛೆ ಉಂಡು ಆನೆ ಸಾಧನೆ ನೆನಲ ಮಲ್ತಜ ಅಂಡ ಇಚ್ಛೆ ಉಂಡು ಯಾನ್ ಡೆಫಿನೆಟ್ಲಿ ಒಂಜಿ ಟೈಮ್ ಆಯ್ ಬೊಕ್ಕ ಮೇ ಬಿ 1 month ಆಫ್ಟರ್ 1 week ಆಫ್ಟರ್ವರ್ಡ್ಸ್ ಯಾನ್ 16 ರೌಂಡ್ಸ್ ಬರ್ಪ ಒಂಜಿ ವರ್ಷ ಆಯ್ ಬೊಕ್ಕ ಯಾನ್ 16 ರೌಂಡ್ಸ್ ಬರ್ಪ ಅಪ್ಪಗ ಯಾನ್ ಶೆಲ್ಟರ್ ಗೆತ್ತೋನೆ ಅಂಚೆ ನಿಕ ಆಸ್ಪೈರ್ ಗೆತ್ತೋನಲ್ಲಿ ಆಯ್ತು ಬೊಕ್ಕ ಶೆಲ್ಟರ್ ಅಂತ ಶೆಲ್ಟರ್ ಪಂಡ ಎಂಚಿನಿ 16 ರೌಂಡ್ಸ್ ಯಾನ್ ಚಾಂಟಿಂಗ್ ಮಲ್ಪೆ ಬೊಕ್ಕ 4 ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ ಯಾನ್ ಫಾಲೋ ಮಲ್ಪೆ ಅಪ್ಪಣ್ಣ ಶೆಲ್ಟರ್ ಗುರುನ ಆಶ್ರಯ ಗೆತ್ತೋನರೆ ಯಾನ್ ಹಾಕ್ದಾರಲ್ಲ ಅಂಚಾದ ಏರ್ ಮಾತೆ 16 ರೌಂಡ್ಸ್ ಚಾಂಟಿಂಗ್ ಮಲ್ಪುವಾರೆ ಏರ್ ಮಾತ 4 ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ ಫಾಲೋ ಕರೆಕ್ಟ್ ಆದ್ ಮಲ್ಪುವಾರ್ ಪ್ರಸಾದ ಗೆತ್ತೋನ್ ಮಾರ ಅಕ್ಕಲ್ ಗುರು ಆಶ್ರಯ ಗೆತ್ತೋನಲ್ ಬೊಕ್ಕ ದೀಕ್ಷೆ ಪಂಡ ನಂಕ ಒಂಜಿ ದೀಕ್ಷಾ ಗುರು ತಿಕ್ಕುವೆರ್ ಆರ್ ನಂಕ ದೀಕ್ಷೆ ಒಂಜಿ ಹೊಸ ಆಧ್ಯಾತ್ಮಿಕ ಲೈಫ್ ಆರ್ ಕೊರ್ಪೆರ್ ಫಾರ್ಮಲ್ ಕನೆಕ್ಷನ್ ಟು ಕೃಷ್ಣ ಒಂದು ಶೆಲ್ಟರ್ ಒಂದು ಗುರು ಆಶ್ರಯ ಆಯ್ ಆಜಿ ತಿಂಗುಲ್ ಬೊಕ್ಕ ನಿಕಲ್ ಡೈರೆಕ್ಟ್ ದೀಕ್ಷೆಗೆ ಅಪ್ಲೈ ಮಾಡ್ಬೋದು ಅದ್ ಏರ್ ಮಾತ ಇಂಟ್ರೆಸ್ಟೆಡ್ ಉಲ್ಲೇರ್ ಇಂಕ್ ಮೆಸೇಜ್ ಮಲ್ಪುಲೆ ಯಾನ್ ನಿಕ್ಲೆ ಫಾರ್ಮ್ ಕಡಪದ್ ಕೊರ್ಪೆ ಓ ಮಾತ ಶೆಲ್ಟರ್ ಇನಿಸಿಯೇಷನ್ ಬೊಕ್ಕ ಆಸ್ಪೈರ್ ಒಂದು ಫಾರ್ಮ್ ನಿಂದ ಆಲ್ರೆಡಿ ಉಂಡು ಪ್ರೆಸಿಡೆಂಟ್ ಟೆಂಪಲ್ ಪ್ರೆಸಿಡೆಂಟ್ ಆರ್ ಕೊಡ್ತಾರ ಅಂಚಾದ ಏರೆ ಅವು ಮಾತ ಬೋಡು ನಿಂಕ್ ಮೆಸೇಜ್ ಮಾಡ್ಬೇಕು ಯಾನ್ ಬೋಡ ನಿಕ್ಲೆಗ್ ಸ್ವಲ್ಪ ಫೋನ್ ನಂಬರ್ ಪಾಡ್ವೆ ಅಂಚಾದ ಏರೆಗ್ ಬೋಡು ಅಕ್ಕಲ್ ಡೈರೆಕ್ಟ್ ಆದ್ ಮೆಸೇಜ್ ಮಾಡ್ಕಲೆ ನಿಕ್ಲೆಗ್ ದಾದ ಒಂಜಿ ಅಗತ್ಯ ಉಂಡವೆನ್ ಪನ್ಪ ಐಕೋಸ್ಕರ ನಿಕಲ್ ಯಾನ್ ಇಂಪಾರ್ಟೆನ್ಸ್ ಐಕೋಸ್ಕರ ಪನ್ನಿ ಕೆಲವೆರೆನ್ನೇರ್ ಒಂದು ದಾದ ಮಾತಾಜಿ ದಾದನ ಪನ್ನೊಂದುಲ್ಲೇರು ಅಕಲ ವಿಷಯನೇ ಪನ್ನೊಂದಿಲ್ಲ ಅಂಚ ಇಂಪಾರ್ಟೆನ್ಸ್ ಯಾನ್ ಐಕೋಸ್ಕರ ಪನ್ನಿ ವಾಟ್ ಈಸ್ ದ ಇಂಪಾರ್ಟೆನ್ಸ್ ಆಫ್ ಆಶ್ರಯ is the importance of a guru in our life guru ಇಜ್ಜೆಂದ ನಮಕ್ ದಾಲೆಂಚಿ ಆಧ್ಯಾತ್ಮಿಕ ಲೈಫ್ ಡಿಜ್ ಎಂಚ ನಮ್ಮ ಒಂಜಿ ಸ್ಕೂಲ್ ಕಾಲೇಜ್ ಒಂಜಿ ಟೀಚರ್ ಅಗತ್ಯ ಉಂಡ ಅಂಚನೆ ಸಿಮಿಲರ್ ನಮ್ಮ ಆಧ್ಯಾತ್ಮಿಕ ಲೈಫ್ ಡ್ಲ ಮುಂಚಿ ಆಚಾರ್ಯನ ಅಗತ್ಯ ಉಂಡು ಓಕೆ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ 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 ಕೃಷ್ಣ ಮಾತರೆಗ್ಲ
ಹರೇ ಕೃಷ್ಣ ಮಾತಾಜಿ. ಕೃಷ್ಣ ಮಾತಾಜಿ. ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಕೃಷ್ಣ ಮಾತಾಜಿ. Any doubts or questions? Other doubts or questions in the topic the myth. Srimad Bhagavatam Grantaraj ki jai. Shri Prabhupada ki jai. Okay, and the phone number go down one paduva. ಜೈ. Manena phone number. Ireg mata Guru Ashraya book shelter initiation the question ittanda directly into message ಮಾಡ್ತೀವಿ, ಕಾಲ್ ಮಾಡ್ತಾರೆ, ಮೆಸೇಜ್ ಮಾಡ್ತೀವಿ. ಓಕೆ, ಹರೇ ಕೃಷ್ಣ. Hare Krishna. Thank you very much. Thank you very much. ಹರೇ ಕೃಷ್ಣ ಮಾತಾಜಿ. 68 answer. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಹರೇ ಕೃಷ್ಣ ಮಾತಾಜಿ. 99. ಹರೇ ಕೃಷ್ಣ. Right. ಜೈ Grantaraj Srimad Bhagavatam ki jai. Hare Krishna. ಜೈ.